ನಿಮಗೆ ಮಹಾಗಣಪತಿ. ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಕೋಟಿ ಕೋಟಿ ನಮನ ನಿಮಗೆ ಮಹಾಗಣಪತಿ. ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಇಳಿದು ಬಾ ಗಣಪತಿ ಗಣಪತಿ. ಕೈಲಾಸಗಿರಿಯಿಂದ ದರಿಗಿಡಿದು ಬಾ. ಬೆಳಗಿ ಬಾ ಹೊಳೆದು ಬಾ. ಬೆಳಗಿ ಬಾ ಹೊಳೆದು ಬಾ ಗಣಪತಿ ಗಣಪತಿ. ಮುತ್ತಿರುವ ಕತ್ತಲನ್ನು ದೂರ ಮಾಡು ಬಾ. ಮುತ್ತಿರುವ ಕತ್ತಲನ್ನು ದೂರ ಮಾಡು ಬಾ ಬಾ ಬಾ. ಕೋಟಿ ಕೋಟಿ ನಮನ ನಿಮಗೆ ಮಹಾಗಣಪತಿ. ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಅಂಚನೆ ಧನ್ಯವಾದ. ಅಧ್ಯಕ್ಷ ಸ್ಥಾನ ವಹಿಸಿದಂಚಿನ BM ಮಾಧವರಿ ಅಧ್ಯಕ್ಷ ಶ್ರೀ ಭಗವತಿ ಕೋಆಪರೇಟಿವ್ ಬ್ಯಾಂಕ್ ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮೇರೆಗೆ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದ ಗಣೇಶ್ ಟೈಲರ್ ಮೇರೆ ಪೂಕೂರ್ದು ಸ್ವಾಗತ ಪಲ್ಪಡುತ್ತಿರುವುದಿಲ್ಲ. ಧನ್ಯವಾದ ಗಣೇಶ್ ಟೈಲರ್ ಮೇರೆಗೆ. ಅಂಚನೆ ಮುಖ್ಯ ಅತಿಥಿ ಶ್ರೀ ಪದ್ಮರಾಜ ಆರ್ ಕೋಶಾಧಿಕಾರಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿ ಮೇರಿನ ಆತ್ಮೀಯವಾದ ಸ್ವಾಗತ ಮೇರೆಗೆ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದ ಜಯಶೆಟ್ಟಿ ಮೇರೆ ಪೂಕೂರ್ದು ಸ್ವಾಗತ ಪಲ್ಪಡುತ್ತಿರುವುದಿಲ್ಲ. ಅಂಚನೆ ಕೊಡಗು ಮುಖ್ಯ ಅತಿಥಿ ಜಗದೀಶ್ ಕೆ ಯುವ ಕಾರ್ಯ ಹಾಗೂ ಕ್ರೀಡಾ ಸಚಿವಾಲಯ ನೆಹರು ಯುವ ಕೇಂದ್ರ ಬೇರೆಲ್ಲ ಬತ್ತಿತ್ತೇರಿ ನಮ್ಮ ಬತ್ತದಿತ್ತ ಈ ಕಾರ್ಯಕ್ರಮ ಭಾಗವಹಿಸಿ ಹೋಯರಿ ಜನ ಕೂಡ ಶ್ರೀ ಮಹಾಬಲ್ ಶೆಟ್ಟಿ ದೆಪ್ಪಲ್ಮಾರ್ ಉಪಾಧ್ಯಕ್ಷರು 300 ಗ್ರಾಮ ಪಂಚಾಯತ್ ಬೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮೇರೆಗೆ ಯುವಕ ಮಂಡಲದ ಕಾರ್ಯಕಾರಿ ಸಮಿತಿ ಸದಸ್ಯರೇನ ಕಾರ್ತಿಕ್ ಶೆಟ್ಟಿ ಮೇರೆ ಪೂಕೂರ್ದು ಸ್ವಾಗತ ಮಲ್ಪಡುವುದಕ್ಕೇನದಿಲ್ಲ. ಧನ್ಯವಾದ ಕಾರ್ತಿಕ್ ಶೆಟ್ಟಿ ಮೇರೆಗೆ. ಕೊಡಗು ಮುಖ್ಯ ಅತಿಥಿ ಶ್ರೀ ದೀಪಕ್ ಪಿಲಾರ್ ಸದಸ್ಯರು ಸೋಮೇಶ್ವರ ಪುರಸಭೆ ಬೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮೇರೆಗೆ ಯುವಕ ಮಂಡಲದ ಕಾರ್ಯಕಾರಿ ಸಮಿತಿ ಸದಸ್ಯರನ್ನ ವಸಂತ ಮೇರೆ ಪೂಕೂರ್ದು ಸ್ವಾಗತ ಮಲ್ಪಡುವುದಕ್ಕೇನದಿಲ್ಲ. ಧನ್ಯವಾದ ವಸಂತರಿಗೆ. ಅಂಚನೆ ಕೊಡಗು ಮುಖ್ಯ ಅತಿಥಿ ಅದು ಶ್ರೀ ಪ್ರಕಾಶ್ ಕುಂಪಲ ಉದ್ಯಮಿ ಬೆಂಗಳೂರು ಬೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮೇರೆಗೆ ಯುವಕ ಮಂಡಲದ ಸದಸ್ಯರೇನ ಯಕ್ಷಿತ್ ಮೇರೆ ಪೂಕೂರ್ದು ಸ್ವಾಗತ ಮಲ್ಪಡುವುದಕ್ಕೇನದಿಲ್ಲ. ಅಂಚನೆ ಕುಡೂರಿ ಮುಖ್ಯ ಅತಿಥಿ ಶ್ರೀ ಗೋಪಿನಾಥ್ ಕಾಪಿಕಾಡು ಸ್ಥಾಪಕರು ಉಮಾಮಹೇಶ್ವರಿ ಕಬಡ್ಡಿ ಅಕಾಡೆಮಿ ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮೇರೆಗೆ ಯುವಕ ಮಂಡಲದ ಸದಸ್ಯರೇನ ಸುಖಿತ್ ಶೆಟ್ಟಿ ಮೇರೆ ಪೂಕೂರ್ದು ಸ್ವಾಗತ ಮಲ್ಪಡುವುದಕ್ಕೇನದಿಲ್ಲ. ಕುಡೂರಿ ಮುಖ್ಯ ಅತಿಥಿ ಹರ್ಷವರ್ಧನ್ ಮುಖ್ಯ ನಿರ್ವಹಣಾಧಿಕಾರಿ ಕೋಟೆಕಾರಿ ವ್ಯವಸಾಯ ಸಹಕಾರ ಸಂಘ ಬೇರೆ ಬರಿಯದೆತ್ತಿನ ಅನಿವಾರ್ಯ ಕಾರ್ಯಕ್ರಮದಾರಿಗೆ ಬರಿಯಾತಿಜಿ ಅಂಚ ಅವರಿಗೆಲ್ಲ ಸ್ವಾಗತ ಉಂಟು. ಅಂಚನೆ ನಮ್ಮ ಗೌರವ ಸಲಹೆಗಾರನ ಕೃಷ್ಣಪ್ಪ ಸಾಲಿಯನ್ ಬೇರೆಲ್ಲ ಆತ್ಮೀಯ ಸ್ವಾಗತ ಉಂಟು. ಮೇರೆಗೆ ಯುವಕ ಮಂಡಲದ ಸದಸ್ಯರ ಮಹೇಶ್ ಮೇರೆ ಪೂಕೂರ್ದು ಸ್ವಾಗತ ಮಲ್ಪಡುವುದಕ್ಕೇನದಿಲ್ಲ. ಅಂಚನೆ ನಮ್ಮ 300 ಯುವಕ ಮಂಡಲ ಅಧ್ಯಕ್ಷರಾದ ಹರೀಶ್ ಮುಂಡಳಿ ಬೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಉಂಟು. ಮೇರೆಗೆ ಮೋಹನ್ ದಾಸ್ ಮೇರೆ ಸ್ವಾಗತ ಮಲ್ಪಡುವುದಕ್ಕೇನದಿಲ್ಲ. 300 ಯುವಕ ಮಂಡಲದ ಪದಾಧಿಕಾರಿ ಸರ್ವ ಸದಸ್ಯರು ಮಾತರಿಗಳ ಆತ್ಮೀಯವಾದ ಸ್ವಾಗತ ಬಂತಂದು ಈ ಸ್ವಾಗತ ಭಾಷಣ. ನಿರ್ಮಿಸಿರುವ
ಸಾರ್ವಜನಿಕ ನೀರಿನ ಟ್ಯಾಂಕಿನ ಉದ್ಘಾಟಿಸಿ ಸಮಾಜಕ್ಕೆ ಅರ್ಪಿಸಿದಂಥ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಸಮಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿದಂತಹ ಶ್ರೀ ಭಗವತಿ ಕೋಆಪರೇಟಿವ್ ಬ್ಯಾಂಕಿನ ಅಧ್ಯಕ್ಷರು ನಮಗೆ ಗೌರವಿಸಿದಂಥ ಶ್ರೀ BM ಮಾಧವರವರೇ, ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಯಾಗಿ ಉಪಸ್ಥಿತವಂತಹ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಕುದುಡಿದರ ಕೋಶಾಧಿಕಾರಿಯಾದಂಥ ಪದ್ಮರಾಜ್ ಆರ್ ಅವರೇ, ಮುನ್ನೂರು ಗ್ರಾಮ ಪಂಚಾಯತಿನ ಉಪಾಧ್ಯಕ್ಷರು ನನ್ನ ಸನ್ಮಿತ್ರ ಶ್ರೀ ಮಹಾಬಲ್ ಟಿ ರವರೇ, ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ಸದಸ್ಯರು ಸನ್ಮಿತ್ರ ಅಂತ ದೀಪಕ್ ಪಿಲಾರ್ ಅವರೇ, ಆತ್ಮೀಯರು ಸನ್ಮಿತ್ರ ಅಂತ ಪ್ರಕಾಶ್ ಕುಂಪಲರವರೇ, ಉಮಾಮಹೇಶ್ವರಿ ಕಬಡ್ಡಿ ಅಕಾಡೆಮಿಯ ಸ್ಥಾಪಕರು ಸನ್ಮಿತ್ರ ಅಂತ ಶ್ರೀ ಗೋಪಿನಾಥ್ ಕಾಪಿಕಾಡ್ ಅವರೇ, ನಮಗೆ ಅತ್ಯಂತ ಗೌರವಿತರು ನಮಗೆಲ್ಲರಿಗೂ ಕೂಡ ಸಲಹೆಗಾರ ಅಂತ ಕೆ ಕೃಷ್ಣಪ್ಪ ಸಾಲಿ ಅಂತವರೇ, ಸಂಘದ ಅಧ್ಯಕ್ಷರಾಗಿರುವ ಶ್ರೀ ಹರೀಶ್ ಮುಂಡೋಳಿರವರೇ, ಗೌರವಾಧ್ಯಕ್ಷ ಅಂತ ಎಸ್ ಶಶೀಂದ್ರ ಗುಕ್ಯಾನ್ ರವರೇ, ಮುಂದಿರುವ ಎಲ್ಲ ನಮ್ಮ ಗೌರವವಾಗಿರುವಂಥ ಸಮಿತಿಯ ಸರ್ವ ಸದಸ್ಯರೇ, ನನ್ನ ಗುರು ಹಿರಿಯರೇ, ಸೋದರರೇ, ಆತ್ಮೀಯರೇ, ನಾನು 300 ಯುವಕ ಮಂಡಲದ ಅಧ್ಯಕ್ಷರನ್ನು ಮತ್ತು ಸರ್ವ ಸದಸ್ಯರನ್ನು ಮತ್ತು ಈ ಕಾರ್ಯಕ್ರಮಕ್ಕೆ ನೇರವಾಗಿ ಪರೋಕ್ಷವಾಗಿ ಸಹಕಾರ ಕೊಟ್ಟಂಥ ಪ್ರತಿಯೊಬ್ಬರು ಕೂಡ ಹೃತ್ಪೂರ್ವಕವಾಗಿ ಜನತೆಯ ಪರವಾಗಿ ನನ್ನ ವಿಶೇಷವಾದ ಅಭಿನಂದನೆ ಶುಭಾಶಯ ಸಲ್ಲಿಸಲಿಕ್ಕೆ ಬಯಸ್ತೇನೆ. 55 ವರ್ಷಗಳ ಹಿಂದೆ ನಮ್ಮೆಲ್ಲ ಹಿರಿಯರು ಯಾವೊಂದು ಉದ್ದೇಶನಿಟ್ಟುಕೊಂಡು ಸಾಮಾಜಿಕವಾದ ಚಿಂತನೆಯಲ್ಲಿ ಯಾವೊಂದು ಉದ್ದೇಶನಿಟ್ಟುಕೊಂಡು 300 ಯುವಕ ಮಂಡಲವನ್ನು ಪ್ರಾರಂಭ ಮಾಡಿದ್ರ ಅದೇ ಉದ್ದೇಶವನ್ನು ಬಹುಶಃ ಮತ್ತು ಅವರ ಎಲ್ಲ ರೀತಿಯ ಕನಸನ್ನು ನೆನಸು ಮಾಡುವಂಥ ಕೆಲಸ ಕಾರ್ಯಗಳು ಈಗಿರುವಂತಹ 300 ಯುವಕ ಮಂಡಲ ಕೂಡ ಮಾಡ್ತಿರುವುದು ನಮ್ಮ ಊರಿಗೆ ದೊಡ್ಡ ಮಟ್ಟದ ಗೌರವ ಮತ್ತು ಒಂದು ದೊಡ್ಡ ಕಿರೀಟದ ಸಂಕೇತ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಸಾಮಾಜಿಕವಾದ ಒಂದು ಚಿಂತನೆಯಲ್ಲಿ, ಸಾಂಸ್ಕೃತಿಕವಾದ ಚಿಂತನೆಯಲ್ಲಿ ಸಮಾಜದ ಒಳಿತಿಗಾಗಿ ಯಾವ ರೀತಿ ಒಂದು ಸಂಘ ಸಂಸ್ಥೆ ಕೆಲಸ ಮಾಡ್ಬೋದಂತ ತೋರಿಸಬೇಕಾದ್ರೆ ಬಹುಶಃ ಅದು 300 ಯುವಕ ಮಂಡಲವನ್ನು ಮಾದರಿ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛಿಸ್ತೇನೆ. ಅದಕ್ಕೆ ನಿಮ್ಮ ಎಲ್ಲ ಚಿಂತನೆ ಕೂಡ ಸಮಾಜ ಪೂರಕವಾಗಿರುವ ಚಿಂತನೆ. ನಾನು ಪುಸ್ತಕ ಕೊಡುವಂಥ ಕಾರ್ಯಕ್ರಮಕ್ಕೆ ಬಂದಿದ್ದೇನೆ. ಇನ್ನೊಂದು ಯಾವುದೋ ಸಂಸ್ಕೃತ ಮೆಡಿಕಲ್ ಕ್ಯಾಂಪಿಗೆ ಕೂಡ ಒಂದು ದಿವಸ ಬಂದಿದ್ದೇನೆ. ಇವತ್ತು ಮೆಡಿಕಲ್ ನಿಮ್ಮ ಈ ಟ್ಯಾಂಕಿನ ಮುಖಾಂತರ ಜನರಿಗೆ ನೀರು ಕೊಡುವಂಥ ವ್ಯವಸ್ಥೆ ಕೂಡ ಯಾವುದೆಲ್ಲ ಕಾರ್ಯಕ್ರಮ ತಾವು ಮಾಡಿದ್ದೀರಿ ಅದೆಲ್ಲ ಕೂಡ ಸಮಾಜಕ್ಕೆ ಪರವಾಗಿ ಮತ್ತು ಸಕಾರಾತ್ಮಕವಾದ ಚಿಂತನೆಯಲ್ಲಿ ತಮ್ಮ ಕೆಲಸ ನಡೆಯುವಂಥ ಒಂದು ಕೆಲಸ ಕಾರ್ಯಗಳಂತ ಹೇಳಲಿಕ್ಕೆ ನನಗೆ ಅತ್ಯಂತ ಸಂತೋಷ ಇವತ್ತು ಆಗ್ತಿದೆ. ನನಗೀಗ ಬೇರೆ ಒಂದು ಅರ್ಜೆಂಟ್ ಕಾರ್ಯಕ್ರಮ ಇದ್ದರೂ ಕೂಡ ಬಹುಶಃ ಒಂದು ಹೊತ್ತಾದ ಚಿಂತೆ ಇಲ್ಲ, ಇಷ್ಟು ಯುವಕ ಮಂಡಲದ ಇಷ್ಟೆಲ್ಲ ಸೇರಿ ಊರವರಿಗೆ ಉಪಕಾರ ಮಾಡೋ ಸಂದರ್ಭದಲ್ಲಿ ನಾನು ಕೂಡ ಬಂದು ನಿಮ್ಮ ಜೊತೆ ಇದ್ದು ನಿಮ್ಮಿಂದ ನಾವು ಕೂಡ ಭಾಳಷ್ಟು ಕಲಿಬೇಕಾಗಿದೆ, ನಿಮ್ಮೆಲ್ಲರ ಆಶೀರ್ವಾದ ಪಡಬೇಕಂದೇಳಿ ಕೂಡ ನಾನು ಇವತ್ತು ಬಂದಿದ್ದೇನೆ. ಆದ ಕಾರಣ ಮುಂದಿನ ದಿನಗಳಲ್ಲಿ ನಿಮ್ಮ ಇನ್ನಷ್ಟು ಕೆಲಸ ಕಾರ್ಯಗಳು ಅತ್ಯುತ್ತಮ ಕೆಲಸ ಮುಂದುವರಿಸಿಕೊಂಡು ಹೋಗುವಂಥ ಅವಕಾಶ ಆಗಲಿ. ಬಹುಶಃ ತಾವೆಲ್ಲರೂ ಕೂಡ ಸಕಾರಾತ್ಮಕ, ಯಾವಾಗಲೂ ಬಹುಶಃ ಯುವಕರಿಗೆ ಹೇಳ್ತಾ ಇದ್ದೇನೆ, ಸಕಾರಾತ್ಮಕ ಚಿಂತನೆ ಅಲ್ಲದೆ ನಕಾರಾತ್ಮಕ ಚಿಂತನೆ ಆಗಬಾರ್ದು. ನಾವು ಸಮಸ್ಯೆ ಬಂದಾಗ ಸಮಸ್ಯೆಯನ್ನು ಬಗೆಹರಿಸುವಂಥ ವ್ಯಕ್ತಿತ್ವ ಅಲ್ಲದೆ ಸಮಸ್ಯೆಯನ್ನು ಹುಡುಕಿಕೊಂಡು ಸಮಸ್ಯೆ ಸೃಷ್ಟಿಸುವಂತಹ ಒಂದು ಯಾವುದೇ ಆಲೋಚನೆ ನಮಗೆ ಎಲ್ಲಿ ಕೂಡ ಇರಬಾರ್ದು. ಒಬ್ಬರಿಗೆ ಪ್ರಯೋಜನ ಅಲ್ಲದೆ ಉಪದ್ರ ಆಗುವಂಥ ಯಾವುದೇ ಒಂದು ಆಲೋಚನೆ ಕೂಡ ನಮ್ಮಲ್ಲಿ ಬರಬಾರ್ದು. ಅಂಥ ದೊಡ್ಡ ಮಟ್ಟದ ವ್ಯಕ್ತಿತ್ವ ಗುಣದ ಯುವ ಜನಾಂಗ ಈ ಒಂದು ಸಂಸ್ಥೆ ಮುಖಾಂತರ ಸಮಾಜಕ್ಕೆ ಅರ್ಪಣೆ ಆಗಲಿ ಅಂತ ನಾನು ಕೇಳಿಕೊಳ್ತಾ ನಿಮಗೆಲ್ಲರಿಗೂ ನನ್ನ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ನಮ್ಮ ಅಭಿವೃದ್ಧಿಗೆ ಸಂಬಂಧಪಟ್ಟ ಹಾಗೆ ಬೇರೆ ಬೇರೆ ಕಡೆಗಳಲ್ಲಿ ನಿಮ್ಮ ಸಂಘ ಸಂಸ್ಥೆ ಒಂದು ಮನವಿಯನ್ನು ಕೊಟ್ಟಿದ್ದಾರೆ. ಯಾವುದೆಲ್ಲ ಆ ಬೇಡಿಕೆ ಅಂತ ಬಿಟ್ಟಿದ್ದೀರಿ, ನಾನು ಯಾವುದನ್ನು ಮಾಡ್ದಂತ ಹೇಳಿದನ ಎಲ್ಲ ಕೆಲಸ ಕೂಡ ಮಾಡಿ ಕೊಡ್ತಂತ ಹೇಳಿಕೊಳ್ತಾ ಮತ್ತೊಮ್ಮೆ ನಿಮ್ಮೆಲ್ಲರ ಆಶೀರ್ವಾದ ಸಹಕಾರ ಬೇಡಿಕೊಂಡು ದೇವರ ಹೆಸರಲ್ಲಿ ನಾನು ಉದ್ಘಾಟಿಸಿ ಸ್ವಲ್ಪ ಬೇಗ ಹೋಗ್ಲಿಕ್ಕೆ ಅನುಮತಿಗೂ ಕೇಳಿಕೊಳ್ಳುತ್ತಾನೆ. ನಾನು ಮಾತು ಮುಗಿಸಿನಿ. ಜೈ ಹಿಂದ್, ಜೈ ಕರ್ನಾಟಕ. 300 ಯುವಕ ಮಂಡಲ ಸ್ಥಾಪನೆ ಬಂದಿದೆ. ಯುವಕ ಮಂಡಲ ಒಂದು ನಟನೆ ಬೊಕ್ಕ ಸಮಾಜ ಸೇವೆ ಪನ್ಪುನ ಮೂಜಿ ಮುಖ್ಯ ಉದ್ದೇಶ ಒಂದು ಈ ಭಾಗಗಳು ನಿರಂತರ 5 ದಶಕದಿಂಚಲ ಈಗಲೂ ಸಮಾಜಮುಖಿ ಆಯ್ನ ಕಾರ್ಯಕ್ರಮ ಮತ್ತೊಂದು ಬಂದಿದೆ. ನಿರಂತರವಾದ ಹಲವಾರು ಕಾರ್ಯಕ್ರಮ ಮುಖಾಂತರ ಈ ಭಾಗದ ಪ್ರತಿಯೊಂದು ಜನಸಾಮಾನ್ಯರ ನಂಚಿನಿ ಬೇರೆ ಬೇರೆ ಸಂಘ ಸಂಸ್ಥೆಗಳ ಮುಖಾಂತರ ಅತ್ಯಂತ ಯಶಸ್ವಿ ಸಂಸ್ಥೆ ಪಂಡ್ರೆ ಇಚ್ಛೆ ಪಡೆ ಬಂದಿದೆ. ಈ ಒಂಜಿ ಸಂಸ್ಥೆದ ಒಂಜಾತ್ ಹೊಲಪುನು ಪಣಪುನಂಚಿನ ಅಗತ್ಯ ಈ ಒಂದು ಸಂದರ್ಭ ಪೂರ್ಣೊಂದು ಯಾನು ಇಚ್ಛೆ ಪಡೆ ಸರತ ಉರ್ಮನುತ್ತ ಎಲ್ಪನೆ ಈ ಸವಿಡು ಇವ್ರದ ನೀರ್ದ ಪರಿಸರದ ನೀರ್ದ ಸಮಸ್ಯೆನ ಪರಿಹರಿಸಬಹುದಾದ ಸಾರ್ವಜನಿಕ ಕುಡಿಯುವ ನೀರ್ದ ವ್ಯವಸ್ಥೆ ಮನೆಗೋಸ್ಕರ ಒಂದು ಗಿವೆಲ್ನ ತೋಡ
ಕರ್ನಾಟಕ ಸಾಕ್ಷರತಾ ಆಂದೋಲನಡ್ 300 ಗ್ರಾಮನು ದತ್ತು ದಕ್ಕೊಂಡ ಮುಖಾಂತರ ಸಂಪೂರ್ಣ ಸಾಕ್ಷರತಾ ಆಂದೋಲನ ಭಾಗವಹಿಸಿದ ಸಂಸ್ಥೆ ಇಂಕ್ಲ ಸಾರತ ಒರ್ಮನತ್ತ ಸ್ವಲ್ಪ ಮುಟ್ಟದ ಎಂಕ್ಲು ಬಾಡಿಗೆದ ಕಟ್ಟಡಡು ಕಾರ್ಯನಿರ್ವಹಿಸುತ್ತಿರುವ ಸಾರದವ್ರನ್ನ ಸ್ವಂಪನ ಸವಿಡೆ ಎಂಕ್ಲಿಗೆ ಸ್ವಂತ ಒಂಜಿ ಯುವಕ ಮಂಡಲದ ಸ್ವಂತ ಕಟ್ಟಡ ನಿರ್ಮಾಣ ಸಾಧ್ಯ ಸಾವಿರದ ಒರ್ಮನತ್ತ ಸ್ವಂಪನ ಸವಿಡೆ ಇವಾಗಡು ಸರ್ಕಾರದ ಒವೆ ಅಂಗನವಾಡಿ ಬಾಲವಾಡಿ ಜನ್ಮದ ಸಂದರ್ಭಡು ಯುವಕ ಮಂಡಲದ ವತಿಡು ಬಾಲವಾಡಿ ಆರಂಭ ಮಂತದ ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಕೊರ್ಪುನ ಕೆಲಸ ಎಂಕ್ಲು ಮಂತದ ಸಾರತ ಒರ್ಮನತ್ತ ಸೊನ್ಪತ್ತನೇ ಸೈಡ್ ಹೊಲಿಗೆ ತರಬೇತಿ ಕೇಂದ್ರನು ಎಂಕ್ಲು ಈ ಒಂಜಿ ಯುವಕ ಮಂಡಲಡು ಮಲ್ತ ಅಂಚನೆ ಯುವಕ ಮಂಡಲದ 25ನೇ ವರ್ಷದ ಸವಿನೆನಪುಗಾದ ಸಾರ್ವಜನಿಕ ಕುಡಿಯುವ ನೀರ್ದ ಗುವೇಲ್ಗೆ ರಿಂಗ್ನ ಅಳವಡಿಸಿದು ಆ ಮೂಲಕ ಈ ಭಾಗದ ಜನಗಳಿಗೆ ನೀರ್ದ ಸಮಸ್ಯೆಯನ್ನು ಪರಿಹರಿಸಲು ಎಂಕ್ಲು ಪ್ರಾಮಾಣಿಕವಾದ ಪ್ರಯತ್ನ ಬಂತು ಸಾರತ ಒರ್ಮನತ್ತ 99ನೇ ಇಸವಿದ ಯುವಕ ಮಂಡಲದ 30ನೇ ವರ್ಷದ ಸವಿನೆನಪುಗಾದ ಸಾರ್ವಜನಿಕ ಬಸ್ಸು ತಂಗುದಾಣದ ವ್ಯವಸ್ಥೆಯನ್ನು ಮಲ್ತ 2004ನೇ ಇಸವಿಡು ಯುವಕ ಮಂಡಲದ 35ನೇ ವಾರ್ಷಿಕೋತ್ಸವದ ಈ ಒಂದು ಸಂದರ್ಭಡು ಯುವಕ ಮಂಡಲದ ಪ್ರಥಮ ಅಂತಸ್ತಿನ ಕಟ್ಟಡನು ನಿರ್ಮಾಣ ಮಲ್ತ 2001ನೇ ಇಸವಿಡು ಯುವಕ ಮಂಡಲದ 40ನೇ ವಾರ್ಷಿಕೋತ್ಸವದ ಸಮಾರಂಭದ ಅಂಗವಾದ ಸಾರ್ವಜನಿಕ ರಂಗಮಂದಿರನು ನಿರ್ಮಾಣ ಮಂತ ಬಂದರೆ 2014 ಯುವಕ ಮಂಡಲದ 45ನೇ ವಾರ್ಷಿಕೋತ್ಸವದ ಅಂಗವಾದ ಸಾರ್ವಜನಿಕ ರಸ್ತೆಗೆ ಇಂಟರ್ಲಾಕ್ ಸಾಧಾರಣ 1,200 ಸ್ಕ್ವೇರ್ ಫೀಟ್ ಇಂಟರ್ಲಾಕ್ ಅಡವಡೆ ಮಂತ 2016 ಯುವಕ ಮಂಡಲದ 47ನೇ ವರ್ಷದ ಸವಿನೆನಪುಗಾದ ಸಾರ್ವಜನಿಕ ರಸ್ತೆ 1,500 ಸ್ಕ್ವೇರ್ ಫೀಟ್ ಇಂಟರ್ಲಾಕ್ ಅಳವಡೆ ಮಂತ ಪ್ರತಿ ವರ್ಷ ಜೋಕ್ಲೆಗೆ ಉಚಿತ ಪುಸ್ತಕ ವಿತರಣೆ ಮಲ್ಪನಂಚಿನ ಕಾರ್ಯಕ್ರಮ ನಿರಂತರವಾದ ಸಾಧಾರಣ 45 ವರ್ಷ ನಡಪಾಂದು ಬರೋದಿಲ್ಲ ಅಂಚನೆ ಹಲವಾರು ಶ್ರಮದಾನದ ಮೂಲಕ ರಸ್ತೆ ಅಂಚನೆ ವೈದ್ಯಕೀಯ ಶಿಬಿರ ಕಾನೂನು ಶಿಬಿರ ರೇಬಿಸ್ ರೋಗದ ವಿರುದ್ಧವಾದ ಆಯ್ದ ಕಾರ್ಯಕ್ರಮ ಅಂಚನೆ ಹಲವಾರು ಜನಗಳಿಗೆ ಆರ್ಥಿಕವಾದ ಹಿಂದುಳಿದ ಜನಗಳಿಗೆ ವೈದ್ಯಕೀಯ ನೆರವು ಅಂಚನೆ ಇಲ್ಲಿ ಕಟ್ಟರೆ ಸಹಾಯಧನ ಮಲ್ತ ಯುವಕ ಮಂಡಲದ 5ನೇ ವರ್ಷದ ಸವಿನೆನಪುಗಾದ 2018 ಎಂಕ್ಲನ 5ನೇ ವರ್ಷದ ಕಾರ್ಯಕ್ರಮ ನಿರಂತರವಾದ 16 ತಿಂಗಳು ಎಂಗ್ಲು 16 ಕಾರ್ಯಕ್ರಮ ಅಂತ 25/2018 ಏನಪ್ಪಯ್ಯ ಮೆಡಿಕಲ್ ಕಾಲೇಜಿದ ಸಹಯೋಗಗಳು ಉಚಿತ ಆರೋಗ್ಯ ಕಾರ್ಯಕ್ರಮ ಮಲ್ತದ ಅಂಚನೆ 17/6/2018 ಕಾನೂನು ಮಾಹಿತಿ ಬಕ ಉದ್ಯೋಗ ಮಾಹಿತಿ ಶಿಬಿರ ಅಂಚನೆ 22/7/2018 ಕನಚೂರು ಮೆಡಿಕಲ್ ಕಾಲೇಜಿದ ಸಹಾಯಗಳು ಕಣ್ಣಿನ ಪರೀಕ್ಷೆ ಬಕ ಕನ್ನಡಕ ವಿತರಣೆ ಕಾರ್ಯಕ್ರಮ ಮಲ್ತ ಅಂಚನೆ 12/8/2018 ಆಡಿಟ್ ಒಂಜಿ ದಿನ ಕಾರ್ಯಕ್ರಮ ಮಲ್ತ 23/8/2018 ದಕ್ಷಿಣ ಕನ್ನಡ ಬಾಡಿ ಬಿಲ್ಡಿಂಗ್ ಅಸೋಸಿಯೇಷನ್ ಬೊಕ್ಕ ಯುವಕ ಮಂಡಲ ಸಹಾಯಗಳು ದೇಹದಾಢ್ಯ ಸ್ಪರ್ಧೆಲ್ಲ ಈ ಒಂದು ಕಾರ್ಯಕ್ರಮ ಮಲ್ತ ಅಂಚನೆ ಅಕ್ಟೋಬರ್ ತಿಂಗಳು ಜಿಲ್ಲಾ ಮಟ್ಟದ ಹೈಸ್ಕೂಲ್ ವಿಭಾಗದ ಜಾನಪದ ನೃತ್ಯ ಕಾರ್ಯಕ್ರಮ ಮಲ್ತ ನವೆಂಬರ್ ತಿಂಗಳು ಉಳ್ಳಾಲ ವಲಯ ಹೈಸ್ಕೂಲ್ ಮಟ್ಟದ ಕ್ರೀಡಾಕೂಟವನ್ನು ಮಲ್ತ ಅಂಚನೆ ಡಿಸೆಂಬರ್ ತಿಂಗಳು ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ 7 ದಿನದ ತುಳು ನಾಟಕ ಸ್ಪರ್ಧೆಯನ್ನು ಈ ಒಂಜಿ ಭಾಗಡು ಮಲ್ತ ಅಂಚನೆ ಜನವರಿ ತಿಂಗಳು ಅನಾಥಾಶ್ರಮದ ಜೋಕ್ಲೆಗೆ ಅಂಚನೆ ಮಹಿಳೆಯರನ್ನ ಅನಾಥಾಶ್ರಮದ ಎಂಗಳು ಆರ್ಥಿಕವಾದ ಅಂಚನೆ ಸಾಮಾಜಿಕ ಒಂಜಿ ಕೆಲಸ ಮಲ್ತ ಫೆಬ್ರವರಿ ತಿಂಗಳು ಜಿಲ್ಲಾ ಮಟ್ಟದ ಪ್ರೊ ಕಬಡ್ಡಿ ಪಂದ್ಯಾಟನು ಮಲ್ತ ಮಾರ್ಚ್ 2019 ಈ ಭಾಗದ ಆಯ್ಕೆ ಮಂತದ್ದು ಪ್ರತಿಭಾ ಪುರಸ್ಕಾರ ಅಂಚನೆ ನಿರಂತರವಾದ 16 ತಿಂಗಳು 16 ಕಾರ್ಯಕ್ರಮ ಮುಖಾಂತರ 5 ವರ್ಷದ ಕಾರ್ಯಕ್ರಮವನ್ನು ಅತ್ಯಂತ ಸ್ಮರಣೀಯವಾದ ಮಲ್ಪೋಡು ಪನಪಿನ ಉದ್ದೇಶಡು ಎಂಗಳು 16 ಕಾರ್ಯಕ್ರಮ ಮಲ್ತ ಕಳೆದ ವರ್ಷ 2023 ಸಾರ್ವಜನಿಕ ಎಂಗಳು 30ನೇ ವರ್ಷದ ಮಂತಿನ ಬಸ್ ಸ್ಟ್ಯಾಂಡ್ ಹೈವೇಗೆ ಪೋಯ್ನೆದ ಹತ್ರ 2023 ಎಂಗಳು ಆ ಒಂಜಿ ಬಸ್ ಸ್ಟ್ಯಾಂಡ್ ಕೂಡ ಪುನರ್ ನಿರ್ಮಾಣ ಮಲ್ತ ಅವತ್ತಂದೆ ಬೇತೆ ಸಾಮಾಜಿಕವಾದ ಜನಕಲಿನ ಜನಪರವಾದ ಕಾರ್ಯಕ್ರಮ ಮುಖಾಂತರ ಈ ಭಾಗದ ಒಂಜಿ ಯಶಸ್ವಿ ಸಂಸ್ಥೆ ಆದ ಎಂಗಳು ಕೆಲಸ ಮಂತಂದು ಬಂದರೆ ಸಮಾಜದ ತೀರ ಕೆಳ ವರ್ಗದ ಅಕ್ಲಿನ ಒಂಜಿ ಪ್ರೋತ್ಸಾಹ ಅಂಜನೆ ಅಕ್ಲಿನ ಸಹಕಾರದ್ದು ಈಗ ನಿರಂತರವಾದ 55 ವರ್ಷದ ಈ ಒಂಜಿ ಕಾರ್ಯಕ್ರಮ ನಡೆಪರೆ ಸಾಧ್ಯ
ಸರ್ಕಾರದ್ದು ಅದನ್ನಡ ವಿಭಾಗದ ಒವೇ ಒಂಜಿ ಎಂಕುಲು ಪ್ರತಿಭಾ ಇಂಜಿನಿಯರ್ ಅವಾರ್ಡ್ ಸರ್ಕಾರ ಕೊರ್ಪುನಂಚಿನ ಬಿರುದು ಬಾಳಿದ ಪಿರವುಡು ಎಂಕುಲು ಖಂಡಿತವಾದರ ಇತಿನೇಟ ಪೊದ್ದುಜ ಆಂಡಲ ಎಂಗ್ಲಜಿ ಎಂಗ್ಲ ಮನಸ್ಸು ಬೇಜಾರು ದಾದ ಬಂಡ ಒವೇ ಒಂಜಿ ಸರ್ಕಾರ ಇನ್ನೇ ಬಿಟ್ಟರೆ ಎಂಗ್ಲಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಅತಂಡ ರಾಜ್ಯ ಪ್ರಶಸ್ತಿ ಆದ ಎಂಗ್ಲನ್ನು ಗುರುತಿಸಾದ ಪನಪನಂಚಿನ ಒಂಜಿ ಕೊರಗಲ ಎಂಗ್ಲೆಗ್ ಉಂಟು ಬಹುಶಃ ದುಂಬುದ ದಿನಟು ಒಂಜಿ ನೆರಡು ಪನಪನ ಎಂಗ್ಲನ ಒಂಜಿ ಆಸೆ ನಿರಂತರವಾದ 55 ವರ್ಷದ ಈ ಕಾರ್ಯಕ್ರಮ ಸಾರ್ವಜನಿಕರವಾದ ಕುಡಿಯುವ ನೀರಿನ ಟ್ಯಾಂಕ್ನ ಇನಾಗ್ರೇಷನ್ ಇತ್ತೆ ಮಾನ್ಯ ಸಭಾಧ್ಯಕ್ಷರಿಗೆ ಉದ್ದೀಪನ ಮಾಡ್ತೇವೆ ಬಯ್ಯಾಡು ಎಂಗ್ಲನ 55 ವರ್ಷದ ಕಾರ್ಯಕ್ರಮದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಬೆರಂಡು ಈ ಮಾತ ಕಾರ್ಯಕ್ರಮಡು ಈ ಹುಡುಗರು ಭಾಗವಹಿಸಿದ ಎಂಗ್ಲಿಗೆ ಈ ಸಮಾರಂಭವನ್ನು ಯಶಸ್ವಿ ಮಲ್ಪಡು ಅಂಚನೆ ಇಂಗ್ಲೆಂಡ್ ನಿಮಿತ್ತ ದೀದಿತ್ತಿನ ಪ್ರೀತಿ ವಿಶ್ವಾಸ ಪ್ರೋತ್ಸಾಹ ಅಂಚನೆ ನನ್ನ ದುಂಬುಗಳ ಇಂಗ್ಲೆಂಡ್ ಯುವಕ ಮಂಡಲದ ನಿರಂತರವಾದ ಯುವಕ ಮಂಡಲದ ಒಂಜಿ 100ನೇ ವರ್ಷದ ಕಾರ್ಯಕ್ರಮ ಮಲ್ಪರೆ ನಿಕ್ಕಲು ಮಾತ್ರ ಇಲ್ಲ ಇಂಗ್ಲೆಂಡ್ಗೆ ಪುಗಿಲು ಕೊಡ್ದು ಇಂಗ್ಲೆಂಡ್ ಯುವಕ ಮಂಡಲಕ್ಕೆ ಸಕ್ರಿಯವಾದ ಸಹಕಾರ ಕೊಡು ಬಂದು ವಿನಂತಿ ಮಲ್ತಂದು ಈ ಒಂದು ಸಂದರ್ಭ ಪ್ರಾಸ್ತಾವಿಕ ಪಾತ್ರ ಅವಕಾಶ ಕೊಡಲಿಕ್ಕೆ ಮಾತ್ರ ಇಲ್ಲ ಉಡಾಲ್ ಸ್ವಲ್ಪ ಸಂದಾಯಿತ ಬಂದ ಪಾತ್ರಿಂದ ಜೈ ಹಿಂದ್ ಜೈ ಕರ್ನಾಟಕ. ಅರ್ಪಣೆ ಮಲ್ಪನ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ತಿನಂಚಿನ ನಮ್ಮ ಮೆಚ್ಚಿದ ಈ ಕ್ಷೇತ್ರದ ಶಾಸಕರೇ ಹಾಗೆ ಅಂಚೆ ಇನಿ ನಮ್ಮ ಹೆಮ್ಮೆದ ರಾಜ್ಯ ಕರ್ನಾಟಕ ರಾಜ್ಯ ಸರ್ಕಾರದ ವಿಧಾನಸಭೆಯ ಸ್ಪೀಕರ್ ಆಯ್ನಂಚಿನ ಯು ಟಿ ಖಾದರ್ರೆ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನಂಚಿನ ಹಿರಿಯರು ಭಗವತಿ ಕೋಆಪರೇಟಿವ್ ಬ್ಯಾಂಕ್ನತ್ತ ಅಧ್ಯಕ್ಷರಾಯ್ನಂಚಿನ ಬಿ ಎಂ ಮಾಧವರೇ ಅಂಚನೆ ನಮ್ಮ ಜಗದೀಶ್ ಅಣ್ಣರೇ ಮುನ್ನೂರು ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರಾಯನ ಮಹಾಬಲ್ಟಿ ರಪೇಲ್ ಮಾರ್ರೆ ಎನ್ನ ಆತ್ಮೀಯರು ಸೋಮೇಶ್ವರ ಪುರಸಭೆದ ಸದಸ್ಯರಾಯನಂಚಿನ ದೀಪಕ್ ಪಿಲಾರ್ರೆ ಉದ್ಯಮಿಲು ಒಂಜಿ ಯಶಸ್ವಿ ಉದ್ಯಮಿಯಾದ ಒಂಜಿ ಇನಿ ಯುವಕರನ್ನ ಒಟ್ಟಿಗೂ ಕಣ್ಮಣಿಯಾದ ಬೇರೆ ಮಲ್ತೊಂದು ಪುನಂಚಿನ ಪ್ರಕಾಶ್ ಕುಂಪಲ್ರೆ ಅಂಚನೆ ಕೃಷ್ಣಪ್ಪ ಸಾಲಿಯನ್ರೆ ಈ ನಮ್ಮ ನೆತ್ತ ಅಧ್ಯಕ್ಷರಾಯನಂಚಿನ ಹರೀಶ್ ಮುಂಡೊಳ್ಳಿರೆ ಗೌರವಾಧ್ಯಕ್ಷರಾಯನಂಚಿನ ಶಶೀಂದ್ರ ಕುಕ್ಕೆಯನ್ರೆ ಅಂಚನೆ 300 ಯುವಕ ಮಂಡಲದ ಮಾತ ಪದಾಧಿಕಾರಿಗಳ ಸದಸ್ಯರೇ ಮೂಲುಪ್ಪುನ ಎನ್ನ ಬಂಧು ಮಿತ್ರರೇ ಇನಿ ಒಂಜಿ ಯುವಕ ಸಂಘ 55ನೇ ವರ್ಷದ ವಾರ್ಷಿಕೋತ್ಸವನ ಆಚರಣೆ ಮಲ್ತೊಂದು ಬರೊಂದುಂಡು ಪಂಡ ಖಂಡಿತವಾದ್ಲ ನೆಟ್ಟು ದಾದಾಂಡಲ ಒಂಜಿ ವಿಶೇಷತೆ ಅಗಲ್ನ ಬೇಲೆ ಕಾರ್ಯನ ಎಡ್ಡೆ ರೀತಿಯಲ್ಲಿ ಮಲ್ತೊಂದು ಬರ್ಪೇರೆ ಬನ್ಬೇಕು ಒಂದೇ ಸಾಕ್ಷಿ ಇನ್ನು ನಮ್ಮ ಹಿರಿಯರ ನಗಲು ಈ ಒಂಜಿ ಸಂಘನ 55ನೇ ವರ್ಷದ ದುಂಬು ಸ್ಥಾಪನೆ ಮಲ್ತದೆ ಅಗಲೆಗೆ ಆಪುನಂಚಿನ ಸಾಮಾಜಿಕ ಕ್ಷೇತ್ರೋಡು ಅಥವಾ ಶೈಕ್ಷಣಿಕ ಕ್ಷೇತ್ರೋಡು ಬೇತೆ ಬೇತೆ ಬೇಲೆನ ಮಲ್ತೊಂದು ಬರೊಂದು ಇನಿ ಅವೇನೆ ನಮ್ಮ ಜವನೇರು ಮುಂದುವರಿಸೊಂದು ಪೋಪುನ ನಿಜವಾದ್ಲ ಒಂಜಿ ಎಡ್ಡೆ ಬೇಲೆ ನೆಕ್ಕೆಯಾನೆ ಮಾತ ಇತ್ತದ ಪದಾಧಿಕಾರಿಗಳನ್ನ ನಾ ಅಭಿನಂದಿಸೋಂದಿಲ್ಲ ಆಯ್ತಾ ಒಟ್ಟಿಗೂ ಇನಿ ಒಂಜಿ ಸಂಘ ಸಂಸ್ಥೆಲು ಪಂಡ ದಾದ ಅಂದಿಕೆಂಡ ಕೆಲವು ಕೊಟ್ಟು ನಮ್ಮ ತೂಪ ವಾರ್ಷಿಕೋತ್ಸವ ಮಲ್ಪುಯರು ಒಂಜಿ ಕಲ್ಚರಲ್ ಪ್ರೋಗ್ರಾಮ್ ದಿವನರು ಒಂಜಿ ಗಡ್ದದ ಒಣಸ್ ಮಲ್ಪುಯರು ಅವಾಗಲ್ನ ಕಾರ್ಯಕ್ರಮಗಳು ಮುಗಿಯುಂಡು ಅಂಡ ಇನಿ ಹರೀಶ್ ಮಂಡಳಿ ಮೂಲು ಪ್ರಸ್ತಾವನೆ ಮಲ್ಪನಾಗ ಸಂಘದ ಹೂ ಸಾಧನೆಯಲ್ಲಿ ದಾದಾಪುರ ಬೇಲೆ ಮಲ್ತೊಂದು ಬರಂದಿಲ್ಲ ಅಂದ ಪನ್ನಾಗ ಖಂಡಿತವಾದ್ಲ ಒಂದಿನ ಪೂರ ತೂನಗ ಒಂಜಿ ಮಾದರಿ ಸಂಸ್ಥೆ ಅದು ಬೇತೆಗಳಿಗೆ ಅನುಕರಣೆ ಮಲ್ಪನಂಚಿನ ಸಂಸ್ಥೆ ಅದು ಬುಲೆದು ಬರಂದುಂಡು ಬಂದ್ರೆ ಮಸ್ತ್ ಸಂತೋಷ ಆಪುಂಡು ಇನಿ ಸಾರ್ವಜನಿಕರಿಗೆ ಓಡಾದ ಇನಿ ಒಂಜಿ ಸಾರ್ವಜನಿಕ ನೀರಿನ ಟ್ಯಾಂಕ್ದ ಒಂಜಿ ಉದ್ಘಾಟನೆ ಕಾರ್ಯಕ್ರಮ ಸರ್ಕಾರ ಮಲ್ಪೊಡಾಯಿನ ಬೇಲೆಲೇನೆ ಈ ಸರ್ಕಾರದ ಒಟ್ಟಿಗೂ ನಮ್ಮ ಪೂರಾ ಬೇಲೆಲ್ಲ ಸರ್ಕಾರನೇ ಮಲ್ಪೊಡು ಬಂಡೆ ಕೆಲವು ಸತಿ ಸಾಧ್ಯ ಪೂಜೆ ಅಣ್ಣ ಇಂಚಿನ ಸಂಘ ಸಂಸ್ಥೆಲು ನೆತ್ತ ಒಟ್ಟಿಗೂ ಸೇರೊಂದು ಬೇಲೆ ಮಲ್ತನ ನಮ್ಮ ಊರು ಅಭಿವೃದ್ಧಿ ಆಪನೆಟ್ಟು ಒವ್ವೇ ಒಂಜಿ ಸಂಶಯ ಇಚ್ಚಿ ಇನಿ ಆ ನಿಟ್ಟಿಡು 300 ಯುವಕ ಮಂಡಲ ಬೇತೆ ಬೇತೆ ರೀತಿದೆ ಎಡೆಡ್ಡೆ ಬೇಲೆ ಇನಿ ಹೆಲ್ತ್ ಕ್ಯಾಂಪ್ ಆವಡ್ ಅಥವಾ ಜೋಕ್ಲಿನ ಗುರುತ್ಸವನ ಬೇಲೆ ಆವಡ್ ಅಕ್ಲಿಗೆ ಸ್ಕಾಲರ್ಶಿಪ್ ಕೊರ್ಪುನ ಬೇಲೆ ಆವಡ್ ಅಂಚನೆ ಸಾಂಸ್ಕೃತಿಕ ರಂಗಡು ಕಲಾ ರಂಗಡು ಉಪ್ಪನಕ್ಲಿಗೆ ಪ್ರೋತ್ಸಾಹ ಕೊರ್ಪುನ ಬೇಲೆ ಎಡೆಡ್ಡೆ ರೀತಿಯ ಬೇಲೆನೆ 300 ಯುವಕ ಸಂಘ ಮಂಟೊಂದು ಬರ್ಪುನ ಖಂಡಿತವಾದ್ಲು ಶ್ಲಾಘನೀಯ ಜವನರಿಗೆ ಈತೆ ಪನ್ಪುನೆಯನ್ ನಮ್ಮ ಮಾತೆಲ್ಲ ಮನುಷ್ಯರು ಶುರುಟಾಯ್ಡು ನಮ್ಮ ಎನ್ನೊಡ್ನ ಇನಿ ನಮ್ಮ ಭಾರತ ದೇಶ ನಂಗೆ ಗೊತ್ತುಂಡು ನಮ್ಮ ಭಾರತ ದೇಶನ ಇನಿ ವಿಶ್ವ ನಮ್ಮನ್ನು ಗುರುತಿಸೋದಿಲ್ಲ ಅವು ದಾಯಕ ಬಂಡ ನಮ್ಮಡ ಒಪ್ಪುನ ವಿಭಿನ್ನ ಸಂಸ್ಕೃತಿ
ಇನಿ ಭಾರತ ದೇಶನ ದಾಯೆ ವಿಶ್ವ ಗುರುತ್ಸವವನ್ನು ಬಂಡ ಮೂಲು ನಮ್ಮ ವಿವಿಧತೆ ಏಕತೆ ಪನ್ಪುನಂಚಿನ ಸರ್ವ ಜಾತಿ ಧರ್ಮದಗುಲ್ಲ ಪರಸ್ಪರ ಗೌರವ ಕೊರೊಂದು ಬದುಕುನಂಚಿನ ಒಂಜಿ ದೇಶ ಇತ್ತಂಡ ಅವು ಭಾರತ ದೇಶ ಅವಕ್ಕೆ ಬೋಡಾದ ನಮ್ಮನ್ನು ಗೌರವ ತೂಪೇರು ಉನ್ನೇನು ಒರಿಪವನಂಚಿನ ಜವಾಬ್ದಾರಿ ನಮ್ಮ ಪ್ರತಿ ಒರಿಯಡಲ ಉಂಡು ನಮ್ಮ ಏರಿಕೆಂಡ ನಮ್ಮ ಮನುಷ್ಯ ನಮ್ಮ ಮಾತೆರ್ಲ ದೇವರನ ಜೋಕುಲು ನಮ್ಮ ಏರ್ಲ ಜಾತಿ ಇಂಚಿನ ಜಾತಿಡು ಪುಟ್ಟೋಡು ಇಂಚಿನ ಧರ್ಮಡು ಪುಟ್ಟೋಡು ನಮ್ಮ ಅರ್ಜಿ ಪಾಡ್ದು ಪುಟ್ಟುದು ಪೂಜಾ ನಂಗೆ ದೇವರು ಒಂಜಿ ಜನ್ಮ ಕೊಡ್ತೇರೆ ದುಮ್ಮು ನಮ್ಮ ಸಂಪ್ರದಾಯದ ಪ್ರಕಾರ ಆಕಲ್ ನಾವು ಜಾತಿ ಒಂದು ಜಾತಿ ಅವು ಧರ್ಮ ಈ ಧರ್ಮ ಪನ್ಪ ಮಾತೆರ್ನ ಸ್ವರೂಪ ಒಂಜಿ ಮಾತೆರ್ನ ನೆತ್ತೆದ ಬಣ್ಣಲ ಕೆಂಪೆ ಉನ್ನೇ ನಮ್ಮ ಎನ್ನೋನುಗ ಪರಸ್ಪರ ಪ್ರತಿ ಒಂಜಿ ಜಾತಿ ಧರ್ಮಗೂ ಗೌರವ ಕೊರೊಂದು ಪ್ರೀತಿಡ್ ಈ ನಮ್ಮ ಏಡಲ ದ್ವೇಷ ಕಟ್ಟನ್ನು ಬೊಡ್ಚಿ ನಮ್ಮ ಪ್ರೀತಿನ ಪಟ್ಟನುಗ ಈ ನಮ್ಮ ಜಗತ್ತು ನಮ್ಮ ಗೆಂದೊಡುಂದಂಡ ಐಕೊಂಜಿ ಬಾರಿ ಬಲಿಷ್ಠ ಆಯ್ನ ಆಯುಧ ಹೋಗುಕೆಂಡ ಅವು ಪ್ರೀತಿ ವಿಶ್ವಾಸ ಉನ್ನೇನು ನಮ್ಮ ಪಟ್ಟೊಂದು ಪೊರ್ಲುಡು ನಮ್ಮ ಪರಸ್ಪರ ಗೌರವ ಕೊರ್ದು ನಮ್ಮ ಮುಂದುವರೆಗ ನಮ್ಮ ಜವನರೇ ಉನ್ನೇನು ಇನ್ನಿತ್ತ ದಿನೊಟ್ಟು ಮಲ್ಪುನ ಬಾರಿ ಅಗತ್ಯತೆ ಉಂಡು ನಂಗೆ ನಮ್ಮನೆ ಆಯ್ನಂಚಿನ ಸಂವಿಧಾನ ಉಂಡು ಆ ಸಂವಿಧಾನದ ಪ್ರಕಾರ ನಮ್ಮ ಎಡ್ಡೆ ರೀತಿ ಐತ ಅನುಗುಣವಾದ ನಡತೊಂದು ಪೋಯಿ ನಮ್ಮ ಇಲ್ಲಡುಪ್ಪನ ಹಿರಿಯರ್ನಗಳೇನು ಪೊರ್ಲುಡು ತೂವನ್ನಂಚಿನ ನಂಗೆ ಭಂಗ ಬರ್ತದೆ ವಿದ್ಯೆಯನ್ನು ಕಲ್ಪದ ಕೊರಪೆ ವಿದ್ಯೆಯನ್ನು ಕಲ್ಪವೇರೆ ಅಂಚಾದುಪ್ಪನಕ ನಮ್ಮ ಒಂದು ಎಡ್ಡೆ ಉದ್ಯೋಗನ ಆರಿಸದ ಆಗ್ಲೇನು ತೂವನ್ನಂಚಿನ ಬೇಲೆ ನಮ್ಮ ಮಲ್ಪೋಡು ಐತ ಒಟ್ಟಿಗೂ ನಮ್ಮ ಜೋಕ್ಲೆಗೆ ಎಡ್ಡೆ ರೀತಿದ ವಿದ್ಯೆ ಸಂಸ್ಕೃತಿನ ನಮ್ಮ ಕಲ್ಪದ ಕೊರಪನಂಚಿನ ಬೆಲೆ ನಮ್ಮ ಮಲ್ತದೆ ಖಂಡಿತವಾದ ನಮ್ಮ ಮುಂದುವರಿಯಂದಾಂಡ ನಮ್ಮ ಊರ್ಲ ಎಡ್ಡೆ ಹಾಪುಂಡು ಒಂದು ಸದೃಢ ಭಾರತದ ನಿರ್ಮಾಣ ಹಾಪುಂಡು ಅಪಕ ನಮ್ಮ ಮಾತಿನಲ್ಲ ಕನಸಾಯಿನ ವಿಶ್ವಗುರು ನಮ್ಮ ಆವಡು ಪನ್ಪನ ಒಂದು ಖಂಡಿತವಾದ ಆಪುಂಡ ಒಂದು ಪನೊಂದು ಇನ್ನಿತ ಒಂಜಿ ಎಡ್ಡೆ ಅರ್ಥಪೂರ್ಣ ಕಾರ್ಯಕ್ರಮ ಎಂಕ ಏನಲ್ಲೆತ್ತದೆ ಮುಲ್ಲು ರಡ್ಡೆ ಪಾತ್ರ ಅವಕಾಶ ಕೊರ್ನ ಮಾತ 300 ಯುವಕ ಮಂಡಲದ ಪದಾಧಿಕಾರಿನಗಳಿಗೆ ಹೊಂದಿಸುವ ಒಂದು ಅಂಚನೆ ನಿಗಳ ಮಾತಾಡ್ಲ ಕ್ಷಮೆಗೆ ಏನಂದಲ್ಲೇ ಒಂದೇ ಕಾರ್ಯಕ್ರಮದ ಒತ್ತಡ ಬೇತೆ ಕೊಡಿಗೆ ಬೋರ್ಡ್ ಎತ್ತಿನೆಟ್ಟ ಹತ್ರ ಏನನ್ನ ದುಂಪೋರೆ ಅನುಮತಿ ಕೊರಡು ಒಂದು ಪಣ್ಣದಕ್ಕೇನು ಎನ್ನ ರಡ್ಡೆ ಪಾತ್ರ ಅಂತ ಒಂದಲ್ಲೇ ನೀರ್ದ ವ್ಯವಸ್ಥೆ ಮಂತಿದ್ದೇವೆ ಪರ್ಪುನ ವಿಶೇಷ ಅವಡು ಮಸ್ತ್ ಇಂದು ಖುಷಿ ಆತಂಡು ಬಾಕಿ 300 ಯುವಕ ಮಂಡಲಗಳ ಪನ್ಪುನ ಆತೆ ಯಾನು ಪ್ರತಿ ಕ್ಲಬ್ಗಳ ಯಾನು ಏಪಲ ಸಪೋರ್ಟ್ ಆದುಪ್ಪೆ ಈ 300 ಕ್ಲಬ್ಗಳ ಬೆನ್ನೆರಲ ಅದು ಉಲ್ಲೆ ಬಂದು ಈ ವೇದಿಕೆ ಪನೊಂದುಲ್ಲೆ ನಿಖಲ್ ಪ್ರತಿ ಪ್ರೋಗ್ರಾಮ್ಗಳ ಏನೇ ಲೆಪ್ಪುಲೆ ನಿಖಲದ ಜಾದ ಆವಡು ಯಾನ್ ನಿಖಲ್ ಖಂಡಿತ ಹೆಲ್ಪ್ ಮನ್ಪೆ ಈ ಕ್ಲಬ್ನು ನಿಖಲ್ 55 ವರ್ಷ ಹೆಂಚೆ ಬೆಲೆ ಪೇರ ಐತರ್ಲ ಮಲ್ಲ ಕ್ಲಬ್ ಅದು ಯಾನ್ ಬೆಲ್ಪೆ ಬಂದ ಮೂಲ್ಯ ವೇದಿಕೆ ಪನೊಂದುಲ್ಲೆ ಖಂಡಿತ ಈ ಕ್ಲಬ್ನು ಮಲ್ಲ ಸಂಸ್ಥೆ ಆದ ಬೆಲೆಪ ಬಂದು ನಿಖಲಿಗೆ ಮುಲ್ಪನ ಈ ವೇದಿಕೆ ಬಂದು ಈ ನಿಖಲಿ ಪ್ರತಿ ಸಂಸ್ಥೆದ ಸದಸ್ಯರಿಗೆ ಯಾನ್ ಬೆನ್ನೆರಲ ಅದು ಉಲ್ಲೆ ಬಂದೆ ಯಾನ ಮಾರಿ ಬಂಗಡ್ ಮಿತ್ತು ಬೈದೀನಿ ಆ ಕಷ್ಟ ಆ ಕ್ಲಬ್ ಪ್ರತಿ ಕ್ಲಬ್ಡು ಬೆಂತೇನೆ ಆ ಕ್ಲಬ್ಡು ಬೆನ್ನಾಗ ಹೆಂಗಾಯ್ತ ಬೇನೆ ಹೆಂಗೆ ಗೊತ್ತುಂಡೆ ಪಂಡ ಪ್ರತಿ ಡೊನೇಷನ್ ಪೋನಾಗ ಅಕಲು ಕೊರ್ಪೇರ ಇಜ್ಜ ಚೀಟಿಡ್ ಬರೆಪೇರು ಮಾತ್ರ ಅಂಡ ಚೀಟಿಡ್ ಎಂಗ್ಲು ಬರೆಯೋದು ಪತ ಬರ್ಪ ನಮ್ಮ ಕ್ಲಬ್ಡು ಕೊಲೋದು ಲೆಕ್ಕ ಮಾಡುವ ಎಂಗ್ಲು ಈತ ಕಲೆಕ್ಷನ್ ಬರೆತಾ ಎಂಗ್ಲು ಈ ಕಲೆಕ್ಷನ್ ದೀದ್ ಎಂಗ್ಲು ದುಮ್ಮುವಪ್ಪ ಆಂಡ ಕೆಲವು ಐಟಿಗೆ ಫೋನ್ ದೆ ಪೂಜೆರು ಕೊರ್ಪೇರು ಬಕ್ಕ ನಿಖಲ್ ಒಂಜಿ 10 ಸಲ ಫೋನ್ ಅನ್ಬಾರ್ ಬಕ್ಕ 11 ಸಲ ಫೋನ್ ಅನ್ ಬಿಡ್ಬೋದಿರ್ಬಾರ್ ಒರ್ಚಿ ಮಾರೆ ಫೋನ್ ನಾಯ ಕಾಸು ಕೊರ್ ಪೂಜೆ ಮಾರೆ ಅಂಡ ಆ ಬಂದ ಹೆಂಗೆ ಗೊತ್ತುಂಡು ಆ ಕ್ಲಬ್ಡು ಇತ್ತದು ಆ ಕ್ಲಬ್ಡು ಬೇಲೆ ಮಂತದ್ದು ಮಿತ್ತು ಬೈದಿನಾಗ ಆ ಬೇನೆ ಹೆಂಗೆ ಗೊತ್ತುಂಡು ಅಂಚ ಈ ವೇದಿಕೆ ಅನ್ಬಿಡು ಈ 300 ಯುವಕ ಮಂಡಲಿಗೆ ನಾನು 100% ಅದು ಬೆನ್ನೆಬ್ಲು ಅದು ಉಪ್ಪೆ ಬಂದು ನೆಟ್ಟೆ ವೇದಿಕೆ ಯಾನ್ ಪನೊಂದು ಈ ಕ್ಲಬ್ನು ಸಂಸ್ಥೆನ ಮಲ್ಲದ ಬಂದು ನಲ್ಲ ನಿಕ್ಲು ಮಲ್ಲ ಕಾರ್ಯಕ್ರಮ ಮನ್ಪ್ಲೆ ಖಂಡಿತ ನಿಕ್ಲು ಸಪೋರ್ಟ್ ಕೊರ್ಪೆ ಈ 300 ಯುವಕ ಮಂಡಳಿ ಉಳ್ಳಲ ಕ್ಷೇತ್ರ ಮಲ್ಲ ಯುವಕ ಮಂಡಲ ಆವಡು ಬಂದು ಯಾನು ನೀ ಜಾತಿ ಮತ ಪೂರ ಬುಡ್ದು ಪೂರ ಒಗ್ಗಟ್ಟಾದ ಯುವಕ ಮಂಡಲ ಮಲ್ಲ ಕ್ಲಬ್ ಆವಡು ಬಂದು ವೇದಿಕೆ ಪನೊಂದುಲ್ಲೆ ಇನ್ ಕೊರ್ನ ಪಾತ್ರ ಕೊರ್ನ 300 ಯುವಕ ಮಂಡಲಿಗೆ ಧನ್ಯವಾದ ಬಂದು ಪ್ರತೀಕ ಪೂರ ಸದಸ್ಯರಿಗಳ ಒಂದೆನ ಬಂದು ಯಾನ್ ಬಕ ಅಂಚನೆ ಹೆಂಗ್ ಕುಜರ್ ಪ್ರೋಗ್ರಾಮ್ ಉಂಡು ಯಾನ್ ಪೋಂದುಲ್ಲೆ ಬೇಜಾರು ಅನ್ಕೋಚಿ ಅಂಡ ಮಸ್ತ್ ತೋರ್ನೆಕ್ ಧನ್ಯವಾದಗಳು ಬಂದು ಅಡ್ಡು ಪಾತ್ರ 300 ಯುವಕ ಮಂಡಲ ಇನಿ 55 ವರ್ಷ ಬಹಳಷ್ಟು ದೀರ್ಘಕಾಲ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡು 55 ವರ್ಷ ದಾಟಿನಂಚಿನ ಹಲವಾರು ಸಂಘ ಸಂಸ್ಥೆಗಳು ಬಹುಶಃ 55 ವರ್ಷ ದಾಟಿನ ಸಂಘ ಸಂಸ್ಥೆದ ಸಾಲಿಗೆ ಬಹುಶಃ 300 ಯುವಕ ಮಂಡಲ ಸೇರುಂಡು ದಯಪಂಡ ಯುವಕ ಮಂಡಲದ ಆ ಹಿರಿಯಕಲ್ನ ಆದರ್ಶ ತ್ಯಾಗ ಚಳುವಳಿದ ಆ ದಿನಕ್ಕೂ ನಡೆದಾದ್ರ ಆ ಆದರ್ಶನೇ ಭವಿಷ್ಯದ ಯುವಕಿಯರು ಮುಂದುವರಿಸಿ ಒಂದು ಬತ್ತಿ ನಡೆದಾದ್ರ ಬಹುಶಃ ಇನಿ ಈ 55 ವರ್ಷ ಬಹಳ ಸುದೀರ್ಘವಾದ ಬಾರ ಮಲ್ಲ ಪಯಣಡಿಗೆ ಯುವಕ ಮಂಡಲ ಉಂಟು
ಎಂಕೆಲ್ಲ ಬಾಲ್ಯದ ದಿನಕಡೆ ಈ 300 ಗ್ರಾಮಡ್ ಹಲವಾರು ಸಂಘ ಸಂಸ್ಥೆದ ಹುಟ್ಟುಗು ಈ 300 ಯುವಕ ಮಂಡಳದ ಆದರ್ಶ ಬಕ್ಕ ಆ ಕಾರ್ಯಕ್ರಮಗಳು ಕಾರಣ. ಈ ಗ್ರಾಮಡು ಹಲವಾರು ಸಂಘ ಸಂಸ್ಥೆలుంಡು ಆ ಸಂಘ ಸಂಸ್ಥೆದ ಮಾತೆಕ್ಕಲ ಒಂದು ಹಿರಿಯಣ್ಣನ ಸ್ಥಾನ ಈ ಸಂಸ್ಥೆ ವಹಿಸೊಂದಿತ್ತು. ಬಹುಶಃ ಇನಿ ನಿರಂತರವಾದ ಈ ಸಾಮಾಜಿಕವಾದ ಬೇತೆ ಬೇತೆ ಕ್ಷೇತ್ರೋಡು ಬೇಲೆ ಮಲ್ತಿನಂಚಿನ ಯುವಕ ಮಂಡಲ ಇನಿ ಬಾರಿ ಮಲ್ಲ ಕೊಡುಗೆ ದಯಪಂಡ ಇನಿ ಪ್ರಸ್ತುತ ಮಲ್ಲ ಸಮಸ್ಯೆ ಬಂಡ ನೀರು ದಯಪಂಡ ಪ್ರತಿ ಇಡೀ ರಾಜ್ಯನೇ ಇನಿ ನೀರದ ಸಮಸ್ಯೆ ಎದುರಿಸೊಂದು ಪುನಂಚಿನ ಈ ಪೊರ್ತುಡು ಬಾರಿ ಅರ್ಥಪೂರ್ಣವಾಯಿನಂಚಿನ ಈ ಪ್ರದೇಶದ ದಯಪಂಡ ನಮ್ಮ ಹಿರಿಯಕ್ಕಲು ಆನಿದ ದಿನಟ್ಟು ಗುಯಲ್ ಹಿಡಿದು ನೀರು ಒಯ್ತೊಂದು ಪೋಪುನಂಚಿನ ಕಾಲೋಡು ಒಂಜಿ ಗುಯಲ್ ತೋಡ್ದು ಅವನಿ ನೀರದ ವ್ಯವಸ್ಥೆ ಮಲ್ತಿ ಇತ್ತಂಡ ಬಹುಶಃ ಕಾಲ ಜನರೇಷನ್ ಬದಲಾಯಿಲಕ್ಕನೆ ಇದ ವ್ಯವಸ್ಥೆ ಎಲ್ಲ ಬದಲಾವಡಾಪುದು ದಯಪಂಡ ಟ್ಯಾಪ್ದ ಮಿತ್ತ ನೀರು ಡಿಪೆಂಡ್ ಆಯಿನಂಚಿನ ಈ ಪೊರ್ತುಡು ಈ ಪೊರ್ತುನ ಅರ್ಥ ಮಾಡ್ತದೆ. ಈ ಪೊರ್ತುಗೆ ಅನುಗುಣವಾದ ಇನ್ನಿತ ಯುವಕ ಮಂಡಲ ಈ 55ನೇ ವರ್ಷದ ಪುದಾರಡಿ ಕಾರ್ಯಕ್ರಮ ಮಾಡ್ತಾರೆ. ಈ ಕಾರ್ಯಕ್ರಮಗೂ 300 ಗ್ರಾಮ ಪಂಚಾಯತ್ ಪರವದ್ಲ ಎನ್ನ ವೈಯಕ್ತಿಕವಾದ ಪರವದ್ಲ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ. ನಾನು ಎಕಡೆ ಪಂಡ್ಲಕರೆ 300 ಯುವಕ ಮಂಡಲ ಪಂಡ ಬಹುಶಃ ಎಂಕ್ಲೆಗೆ ಹಲವಾರು ಸಂಘ ಜವನಿಯರಿಗೆ ಇನಿ ಒಂಜಿ ರೀತಿಯ ಮಾಡೆಲ್ ಆ ಮಾಡೆಲ್ ದಾಯಕ ಬೈದನ ಪಂಡ ನಮ್ಮನೆ ಆಯ್ನಂಚಿನ ಒಂದು ಸೈದ್ಧಾಂತಿಕ ವಾಯಿನಂಚಿನ ಹಿನ್ನೆಲೆ ಉಂಟು. ಸೈದ್ಧಾಂತಿಕ ವಾಯಿನ ಹಿನ್ನೆಲೆದಾದ ಪಂಡ ನಮ್ಮ ಜಾತಿ ಅತೀತವಾದ ಧರ್ಮ ಅತೀತವಾದ ಈ ಗ್ರಾಮದ ಮಾತ್ರ ಎಡ್ಡ ಮನಸ್ಸಿನ ಒಟ್ಟು ಒಂದೇ ವೇದಿಕೆ ಕೊನೋಡು ಬಂದ್ಬಿಟ್ಟಿನ ಮಲ್ಲ ಉದ್ದೇಶ ನಮಗೆ ಹಿರಿಯಾಕಲು ಪಾಡ್ನೇರ್ದಾದ್ರ ಇನಿ ನಿರಂತರವಾದ ಮಾತಾ ಜನಕಲ ನಾಡು ಇನಿ ಯುವಕ ಮಂಡಲ ಒಂಜಿ ದೇರ್ತದೋಜುಡು. ಆ ಕಾರಣಕ್ಕೋಸ್ಕರ ದಯಪಂಡ ಇನ್ನಿತ ದಿನ ಸಂಘ ಸಂಸ್ಥೆಗಳ ದಿನ ಹತ್ತು ಓವೇ ಕಾರಣಗಳ ಸಾಮಾಜಿಕವಾಯಿನ ಸಂಘ ಸಂಸ್ಥೆಗಳು ಸಾಮಾಜಿಕವಾಯಿನ ಆಲೋಚನೆ ಮಾಡಿದ ಯುವಕರು ಬಹಳಷ್ಟು ಸಮಾಜದ ಎದುರುಬೋಪನಂಚಿನ ಸಮಸ್ಯೆಯನ್ನು ಎದುರಿಸೋದಿಲ್ಲ. ಆ ದಿಸೆಟ್ಟು నేను ಪೂರ ದಾಟದಿಲ್ಲ 300 ಗ್ರಾಮದ ಹಲವಾರು ಸಂಘ ಸಂಸ್ಥೆಗಳುಳ್ಳ నేను ಪೂರ ದಾಟದಿಲ್ಲ ಭವಿಷ್ಯಕ್ಕೆ ಒಂದು ಎಡ್ಡ ಸಮಾಜವನ್ನು ಕಟ್ಟೋಡು ಆ ಮುಖಾಂತರ ಜನಕ್ಕೆಲ್ಲ ಬದುಕದ ಬೇನಿನ ಅರ್ಥ ಮಲ್ಪನಂಚಿನ ಒಂದು ಸಮುದಾಯನ ಸಂಘ ಸಂಸ್ಥೆಯನ್ನು ಕಟ್ಟುವ ದೃಷ್ಟಿಡಿ ಹಲವಾರು ಸಂಘ ಸಂಸ್ಥೆಗಳುಳ್ಳ ಆ ಮಾತಾ ಸಂಘ ಸಂಸ್ಥೆಗಳಿಗೆಲ್ಲ 300 ಯುವಕ ಮಂಡಲ ಒಂದು ಮಾದರಿ ಆದುಂಟು. ಆದ್ಮೇಲೆ ನಾನು ಎಕ್ಕಡ ಪಂಡ್ಲಕನೆ 300 ಯುವಕ ಮಂಡಲ ಬಹುಶಃ ಬಾಲ್ಯದ ದಿನಟ್ಟು ಸೈದ್ಧಾಂತಿಕ ವಾಯಿನಂಚಿನ ಹಿನ್ನೆಲೆ ಇತ್ತಲ್ಲ ಬಹುಶಃ 25-30 ವರ್ಷದ ತುಂಬ ಯುವಕ ಮಂಡಲದ ಕಾರ್ಯಕ್ರಮಗಳು ಜನಸಂಬಂಧಗಳು ಜನಸಂಪರ್ಕಗಳು ಇಂಚಿತ್ತಲ್ಲ ಆ ದಿನಕ್ಕೂ ಮರುಗಳಿಸೋಡು ಬಹುಶಃ ಇನ್ನಿತ ಈ ಹೊಸ ಜನರೇಷನ್ ನಡುಟು ಯುವಕ ಮಂಡಲ ಒಂಚೂರು ನಿಧಾನವಾದ ಚಲಿಸೊಂದು ಪರಂಜನ ಪಡ್ತಾವೆ. ಈ ಯುವಕ ಮಂಡಲದತ್ತು ಮಾತ ಯುವಜನ ಸಂಸ್ಥೆಗಳ ಪರಿಸ್ಥಿತಿ ಅಂಚೆನುಂಟು. ಆ ಬಹುಶಃ ಆ 30 ವರ್ಷದ ಪಿರವದ ಸಂಘ ಸಂಸ್ಥೆಗಳ ಆದ್ಯತೆ ಅವಕಾಶಗಳು ಅಗತ್ಯಗಳು నేను ಮಾತ ಅರ್ಥ ಮಂತದ್ದು ಆ ದಿನದ ಆಲೋಚನೆಗಳು ಚಳುವಳಿನ ಪಿರ ಕಟ್ಟರ ಸಾಧ್ಯ ಅವಡು ಆ ದಿಸೆಟ್ಟು ಯುವಕ ಮಂಡಲ ಐತ ಬಗ್ಗೆ ಆಲೋಚನೆ ಮಲ್ಪಟ್ಟು ಪಣ್ಣೊಂದು ಇನ್ನಿತ ಈ 55ನೇ ವರ್ಷದ ಈ ವಾರ್ಷಿಕೋತ್ಸವ ಭಾಗವಹಿಸಿದ ಪಾತ್ರ ಅವಕಾಶ ಕೋರನಿಗೆ ಮಾತ್ರ ಒಂದಿಸದ 2 ಪಾತ್ರ ಅಂತ ಒಂದು ಮಸ್ತ್ ಖುಷಿ ಒಂದುಂಡು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕೊಂಜಿ ಭಾಗವಹಿಸ್ಯಾರ ದಯಂದ ಬಂಡ 55 ವರ್ಷ ಒಂಜಿ ಸಂಸ್ಥೆ ಈತ್ ಮಲ್ಲ ಒಂಜಿ ಸಂಸ್ಥೆ ಆವಡುಂದಾಂಡ ನೇಕ್ ಹಿರಿಯಕ್ಕನಕುಲು ಏತ್ ಬಂಗ ಬೈದೇರೆಂದು ಈ ಸಮಯದ ನಮ್ಮ ಸ್ಮರಿಸಿನಂಚಿನ ಸಮಯ ಅಂದ ಪಂಪೆ ಒಂಜಿ 55 ವರ್ಷದಿಂಚ ಈ ಒಂಜಿ ಕ್ಲಬ್ಬುಡು ಬೇತೆ ಬೇತೆ ಕಾರ್ಯಕ್ರಮ ಆದುಪ್ಪು ಬೇತೆ ಬೇತೆ ಗೇಮ್ಸ್ ಆದುಪ್ಪು ಪ್ರತಿ ಒಂಜಕ್ಲ ಸ್ಪಂದಿಸಿದು ಈತ ಮಲ್ಲ ಮಲ್ತಿದ್ದೇರು ದಯನ್ ಪಂಡ ಎನ್ನ ವರ್ಷದಲ್ಲ ಬಾರಿ ಮಲ್ಲ ಒಂದು ಒಂಜಿ ಸಂಸ್ಥೆ ಅಂದ ಪಂಡಲ್ಲಿ ಹಿರಿಯ ಸಂಸ್ಥೆ ಈ ಬಾಗೋಡು ಈತ ಮಲ್ಲ ಸಂಸ್ಥೆನ ಇಜ್ಜಿಂದು ಯಾನು ಈ ಪುರ್ತಿ ಎನ್ನೊಂದುಲ್ಲೆ ನನ್ನಾತ್ ಈ ಸಂಸ್ಥೆ ಮಲ್ಲ ಮಲ್ಲ ಕೆಲಸ ಮಲ್ಪಡು ಜನಕ್ಲಿಗೆ ಬೋಡಾಪಿನಂಚಿನ ವ್ಯವಸ್ಥೆ ಮಲ್ಪಡು ಈತ ಮಲ್ತುಂದುಲ್ಲ ಉಳ್ಳೇರು ಇನ್ನೊಂದು ಎಡ್ಡ ಕಾರ್ಯಕ್ರಮ ಕೊರಿಯರು ಇತ್ತ ಈ ನಮ್ಮ ನೀರ್ದ ವ್ಯವಸ್ಥೆ ಅಂದ ಪಂಡ ಭಾರಿ ಕಷ್ಟದ ಟೈಮು ನನ್ನ ನೀರ್ಲ ಇಜ್ಜಿ ಅಂಚದು ಪುನಃ ಈ ಟೈಮ್ ಬಿಡೆ ಈ ಒಂಜಿ ವ್ಯವಸ್ಥೆ ಮಲ್ತಿನಿಕ್ ಯಾನ್ ಈ ಸಂಸ್ಥೆನ ಅಭಿನಂದಿಸುವೆ. ಅಂಚನೆ ನನ್ನಾತ್ ಎಡ್ಡೆಡ್ಡ ಕೆಲಸ ಮಲ್ಪಡಿಂದು ಪಂಡದು ಎಂಗ್ ಪಾತರೆ ಅವಕಾಶ ಕೊರ್ನ ಪೂರೇರೆಗ್ಲ ಧನ್ಯವಾದ ಪಂಡು ನಮಸ್ಕಾರ ಪಂಡ ಎನ್ನ ಭಾಷಣ ಅಂತುವೆ. ಜೈ ಹಿಂದ್. ಎಂಕೊಂಜಿ 300 ಯುವಕ ಮಂಡಲ ಸಂಬಂಧ ಮಂಡ ಎನ್ನ ಗಣೇಶನ್ನೆ ಬೊಕ ಹರೀಶಣ್ಣೆ ಒಂಜಿ ಪ್ರೊ ಕಬಡ್ಡಿ 2009 ಯುವಕ ಮಂಡಲದ ಮುಖಾಂತರ ಮೂಲ ಮಾಡ್ಕೊಳಗ ಎನ್ನ ಲೆತ್ತದ ಮಾಲದಿಗೆ ಮಾಡ್ತೇರಿ ಆ ಸವಿ ನೆನಪು ಇತ್ತಲೆ ಎಂಕ್ ನೆನಪುಡುಂಡು. ಆ ಹರೀಶಣ್ಣ ನಂಚಿನ ಒಂಜಿ ಶಾಂತ ಸ್ವಭಾವ ಕಾರಣ ಆ ಪ್ರೀತಿ ವಿಶ್ವಾಸ ಅವಕ್ಕೆ ಪಾತಿರತ ಒಂಜಿ ಪ್ರೀತಿ ಆ ಸಂಸ್ಥೆಯಲ್ಲಿ ಅಂಚನೆ ಉಂಟು. ಈ 55 ವರ್ಷ ಈತ ಮಲ್ಲ ಒಂಜಿ ಸಂಸ್ಥೆನೆ ಕಟ್ಟದು ಬುಳೆ ಪಡೋಣ ಏತ ಕಷ್ಟ ಉಂಡು ಅವು ಕಟ್ಟನಕ್ಲೇ ಗೊತ್ತು. ಹಿರಿಯಾರು ಇತ್ತ ಪಾತ್ರ ಹೊಂದಿದ್ದಾರೆ ಇತ್ತ ಬಗ್ಗೆ ಯಾರು ಬತ್ತನ ಸ್ಟಾರ್ಟಿಂಗ್ ಎಂಚ ಇತ್ತು ಈ ಸಂಸ್ಥೆ ಎಂಚ ಆಂಡದ ಮನೆಗೆ ಒಂಜಿ ಪಾತ್ರ ಹೊಂದಿತ್ತು ಅವು ಆ ಕಟ್ಟದ ಬುಳಿಪಾಯಿನಕ್ಲೆಗೆ ಅತ್ತು ಗೊತ್ತು. ಅವತ್ತಂದೆ ಒಂಜಿ ಕ್ಷೇತ್ರ ಅತ್ತು ಸಾರ್ವಜನಿಕ ಕ್ಷೇತ್ರ ಮಂಡ ಮಸ್ತ್ ಉಂಡು. ಆರೋಗ್ಯ ವಿದ್ಯೆ ಸಾಮಾಜಿಕ ಕ್ರೀಡಾ ಮಾತ ಕ್ಷೇತ್ರಗಳೊಂದು ಈ ಸಂಸ್ಥೆ ಬುಳೆವಂತುಂಡು ಪುದರ್ ಕಂತಂಡು
ಈ ಉಳ್ಳಾಲ ಮಂಗಳೂರು ಗ್ರಾಮಾಂತರ ಈ ವಿಧಾನಸಭಾ ಕ್ಷೇತ್ರಡೆ ಈತೆಡ್ಡೆ ಕೆಲಸ ಮಂತ್ರ ಸಂಸ್ಥೆ ಸುಮಾರುಂಡು, ಸಂಸ್ಥೆಗಳು ಸುಮಾರುಂಡು. ಆಂಡ ಮಾತಾ ಕ್ಷೇತ್ರಗಳು ಈತೆಡ್ಡೆ ಕೆಲಸ ಮಂತ್ರ ಸಂಸ್ಥೆ ಬೇತೊಂಜೊಂದು ಇಜ್ಜಿಂದ ಪಡೆಯರೆ ಎನ್ನ ಈ ಮನಸ್ಥಿತಿ ಪಣದುಂಡು ಎನ್ನ ಈ ತೂಯಿನ ನೆಟ್ಟು ಅಂಚೆ ದುಂಬುಗಳ ಅಪ್ಪೆ ಉಮಾಮಹೇಶ್ವರಿ ಈ 300 ಯುವಕ ಮಂಡಲದ ಮಾತ ಪದಾಧಿಕಾರಿಗಳಿಗೆ ಸದಸ್ಯರಿಗೆ ಐಡಿಗೆ ಬೆನ್ಪುನ ಮಾತರಿಗಳ ದೀರ್ಘಾಯುಷ ಆರೋಗ್ಯ ಸಂಪತ್ತು ಕೊಡ್ತು ನನ್ನ ಮಿತ್ತಗಳ ಈ ಸಂಸ್ಥೆ ಎಡ್ಡೆಡ್ಡೆ ರೀತಿ ನಡಪಾವುದು ಪೋಪನಂಚಿನ ಒಂದು ಕೊರಡನ್ನು ಮಾಡಿತು. ಅಂಚನೆ ಕ್ರೀಡಾ ಕ್ಷೇತ್ರದ ಅಲಾಂಡ ಕಬಡ್ಡಿ ಎನ್ನ ಕ್ಷೇತ್ರ ಕಬಡ್ಡಿ ಕ್ರೀಡೆ ಆ ಕ್ರೀಡಾ ಕ್ಷೇತ್ರ ದುಂಬುದ ದೇಂಡದಾಲಾಂಡ 300 ಯುವಕ ಮಂಡಲ ದುಂಬರ್ ಪುಡ ಅದಕ್ಕೆ ಪೂರ್ಣ ಎನ್ನ ಸಪೋರ್ಟ್ ಕೊರ್ಪೇಂದ ಮಾಡಿದ್ದು ಈ ಪಾತ್ರ ಮಾಡಿದ್ದು ಎನ್ನ ಅವಕಾಶ ಕೊರನಂಚಿ ಧನ್ಯವಾದ ಅರ್ಕೊಂಡು ದೊಡ್ಡ ಪಾತ್ರ ಉಂಟವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಯುವಕ ಮಂಡಲ ಯಾಪ ಸಾಪಡೆ ಆಂಡು 55ನೇ ವರ್ಷಡು ಎಂಚಿನ ಮಾತ ಸಾರ್ವಜನಿಕ ಕೆಲಸವನ್ನು ಮಲ್ತನು ಪಂಪ ರೀತಿಯಲ್ಲಿ 300 ಯುವಕ ಮಂಡಲದ ಅಧ್ಯಕ್ಷರು ಹರೀಶ್ ಮುಂಡೇಲು ಪ್ರಾಸ್ತಾವಿಕವಾದ ಪಂಡೇರು 300 ಯುವಕ ಮಂಡಲ ಇನ್ನು 55ನೇ ವರ್ಷದ ಕಾರ್ಯಕ್ರಮವನ್ನು ಮಲ್ತೊಂದುಂಡು. ಈ 55ನೇ ವರ್ಷದ ಕಾರ್ಯಕ್ರಮ ಯಶಸ್ವಿ ರೀತಿಯಲ್ಲಿ ನಡಪಯರೆ ಒಂಜಿನೇ 300 ಯುವಕ ಮಂಡಲದ ಆರಂಭದ್ದು ಇನಿಮುಟ್ಟದ ಸರ್ವ ಸದಸ್ಯರನ್ನ ತ್ಯಾಗ ಶ್ರಮ ಬಗಾಕಲ್ನ ಇತ್ತಿನಂಚಿನ ಒಂಜಿ ಸಾಮಾಜಿಕವಾದ ಎಡ್ಡೆ ಇತ್ತಿನಂಚಿನ ಕಲಾಕಲಿತ ಒಂಜಿ ಉದ್ದೇಶಡು ಇನ್ನು 300 ಯುವಕ ಮಂಡಲ 55ನೇ ವರ್ಷಕ್ಕೂ ಪೋಂದುಪ್ಪುನ ಒಟ್ಟಿಗೆನೆ ಈ ಪ್ರದೇಶದ ಅವು 300 ಆದಪ್ಪು ಸೋಮೇಶ್ವರ ಪೆರಮಣ್ಣೂರು ಅಥವಾ ಬೆದಬೇತೆ ಗ್ರಾಮದ ಸಾರ್ವಜನಿಕರನ್ನ ಮಾತಾ ರೀತಿದಲ್ಲ ತನು ಮಣ ದನ ಈ ಸಹಕಾರಡು ಯಶಸ್ಸ ದುಂಬು ಸಾಧ್ಯ ಆತನು ಪಂಪರಿತ ನಿಖಲ್ನ ಎದುರುಡ್ಯ ಪಣ್ಣೀರ ಅಪೇಕ್ಷೆ ಮಲ್ಪೋದು 300 ಯುವಕ ಮಂಡಲ 55ನೇ ವರ್ಷಕ್ಕೂ ತುಂಬು 1900 ಅಜಿಪತ್ತ ಒರುಮನೆ ವಿಷಯಡೆ ಯುವಕ ಮಂಡಲ ನೂತನ ಕಲಾರಂಗ ಪಂಡಿದು ಒಂಜಿ ಎಲ್ಯ ಮುಲ್ಪ ಒಂಜಿ ರೂಮುಡು ಬಾಡಿಗೆದ ರೂಮುಡು ನಮ್ಮ ಹಿರಿಯ ಕುಲ ಮಾತ ಸೇರಿದು ಸ್ಥಾಪನೆ ಮಾಡ್ತೇವೆ. ಆ ಹಿರಿಯ ಕುಲ ಸ್ಥಾಪನೆ ಮಾಡ್ತಿನಟ್ಟು ಒಂಜಿ ಮುಖ್ಯ ಹಿರಿಯರು ಇತ್ತೆಲ್ಲ ನಮ್ಮ ಎದುರುಡುಲ್ಲೇರು ಬಂಟಪ್ಪ ಬಂಗೇರು ಈ ಯುವಕ ಮಂಡಲದ ಸ್ಥಾಪಕೆರಡು ಒರಿ ಅವತ್ತಂದೆ ಆರಂಭದಿಂಚಿ ಈ ಯುವಕ ಮಂಡಲದ ಕಾರ್ಯದರ್ಶಿ ಸ್ಥಾನವನ್ನು ಅಲಂಕಾರ ಮಲ್ತನಂಚಿನ ಒಂಜಿ ಹಿರಿಯ ವ್ಯಕ್ತಿ ಪಂಡಿತ್ತು ಪುನಟ್ಟು ನಮ್ಮ ಬಂಟಪಣ್ಣೇರು ಅಂಚನೆ ಬಂಟಪಣ್ಣಲ ಕಚ್ಚಿನಂಚನೆ ಹಲವಾರು ಹಿರಿಯ ಕುಲು ಅವು ಈಶ್ವರಣ್ಣೆ ಆದಪ್ಪು, ಲಕ್ಷ್ಮಣಣ್ಣೆ ಆದಪ್ಪು, ಕೃಷ್ಣಪಣ್ಣೆ ಆದಪ್ಪು, ಹಣನಣ್ಣೆ ಆದಪ್ಪು, ಟ್ಯಾಂಪಣ್ಣೆ ಆದಪ್ಪು, ಭೂಬಣ್ಣೆ ಆದಪ್ಪು, ಕೊರಗಸೆಟ್ರ ಆದಪ್ಪು, ಬೆದಬೇತೆ ಹಿರಿಯ ನಮ್ಮ ಹಿರಿಯ ಕುಲು ಸೇರಿದು ಈ ಒಂಜಿ ಯುವಕ ನೂತನ ಕಲಾರಂಗಂ ಅಂತ ಮಲ್ತದು 5 ಬಕ್ಕ ನವ್ವೇ 5 ವರ್ಷದ ಬಕ್ಕ ಅವು 300 ಯುವಕ ಮಂಡಲ ಪಂಪಿನ ಪುನರ್ನಾಮಕರಣಡು ಈ ಒಂಜಿ ಯುವಕ ಮಂಡಲ ಚಟುವಟಿಕೆ ಮಲ್ತೊಂದುಂಡು. ಯುವಕ ಮಂಡಲ ಚಟುವಟಿಕೆ ಮಲ್ಪನಗ ಖಾಲಿ ಯುವಕರಿಗೆ ಸಂಬಂಧಪಟ್ಟ ವಿಚಾರಣೆ ಯುವಕರಿಗೆ ಸಂಬಂಧಪಟ್ಟಂಚಿನ ಕ್ರೀಡಾದು ಅದುಪ್ಪು ಅಥವಾ ಅಕ್ಕಂಡಿನ ಪ್ರತಿಭೆಯನ್ನು ಗುರುತಿಸೋದಿಪ್ಪು ಐತೊಟ್ಟಿಗೆನೆ ಸಾಮಾಜಿಕವಾದ ಕುಲ ಇಂಚಿನ ಕೆಲಸ ಮಲ್ಪಡು ಪಂಪ ರೀತಿ ನಕಲಿ ಮಾರ್ಗದರ್ಶನ ಕೊರ್ದು ಸಾಮಾಜಿಕ ಚಟುವಟಿಕೆ ಜಪಡೇರೆ ಹಿರಿಯ ಕಲ್ಲಂಚಿನ ಆ ಉದ್ದೇಶ ನೀನು ಸ್ಥಾಪನೆ ಮಲ್ತೀರ 5 ಬಕ್ಕ ನೀನು ಸಾಧ್ಯ ಆರಂಭಡು ಯುವಕ ಮಂಡಲ ಸುರೂಟು ಮಲ್ತಿನ ಬೇಲೆ ರಾತ್ರಿ ಶಾಲೆ ಆರಂಭ ದಯಪಂಡ ಈ ಪ್ರದೇಶದ ಹೆಚ್ಚ ಉಪ್ಪುನಿ ಮಾತ ಕಾರ್ಮಿಕರೇ ಬಡವರೇ ಆಗಿದವರ ಕೆಲವರಿಗೆ ಅಕ್ಷರ ಜಾನ ಇಜ್ಜಾಂದನದವರ ಸುರೂಕ ಅಕುಲ ಅಕ್ಕಲ ಅಕ್ಕನು ಪಡೆವಂಡ ಅಕುಲೊಂಜಿ ಸೌಲಂಬಿ ಆದ ಮಿತ್ತು ಬರೋಂಡ ಅಕುಲು ಮಾತೆಕಲ ಒಂಜಿ ಎದುರು ಪೋಡ್ನಾಡ ಅಕ್ಲಿಗೆ ಅಕ್ಷರಾಭ್ಯಾಸದ ಅಗತ್ಯ ಉಂಡು ಪಂಪರೈತಿಡು ಆರಂಭಡು ಈ ಯುವಕ ಮಂಡಲ ರಾತ್ರಿ ಶಾಲೆ ಆರಂಭ ಮಾಡ್ತಾರೆ 5 ಬಕ್ಕ ವ್ಯಾಯಾಮ ಶಾಲೆ 5 ಬೆದಬೇತೆ ಕ್ರೀಡೆ 5 ಬೆದಬೇತೆ ರೀತಿಡು ಇನ್ನು ನೀರಿದ ವ್ಯವಸ್ಥೆ ದಯದ ಬಂಡ ಎಂಕಲ ನಮ್ಮ ಅಧ್ಯಕ್ಷರು ಪಂಡೇರು ಸಾಧಾರಣ ಒಂಜಿ 40 ವರ್ಷಕ್ಕೂ ದುಂಬು ಈ ಪ್ರದೇಶಡು ಇಲ್ಲೂ ಕಮ್ಮಿ ಇತ್ತು ಮಾತ ಲೈಟ್ ವ್ಯವಸ್ಥೆ ಮಾರ್ಗ ವ್ಯವಸ್ಥೆ ಬಸ್ ವ್ಯವಸ್ಥೆ ವಾಹನ ವ್ಯವಸ್ಥೆ ಲಜ್ಜಂಡು ಆಂಡ್ ಐತೊಟ್ಟಿಗೆ ಪರ್ಪಣ ನೀರ್ದ ಭಾರಿ ಅಭಾವ ಇತ್ತು ಒಂಜಿ ಕಿಲೋಮೀಟರ್ 1.5 ಕಿಲೋಮೀಟರ್ ಹೋದು ಒಂಜಿ ಕೊಡಪನ ನೀರಿನ ತುಮಂದು ಹೊರಪಡಿನ ಸಂದರ್ಭಡು ಅಪಗದ ನಮ್ಮ ಹಿರಿಯ ಕುಲ ಮಾತ ಸೇರಿದು ಊರ್ದಕ್ಲಿ ಮಾತ ಲೆತ್ತದು ನಮ್ಮ ಮುಲ್ಪ ಮುಖ್ಯವಾಯಿನ ಒಂಜಿ ಸವಲತ್ತು ಇನ್ನು ಪರ್ಪಣ ನೀರ್ದ ವ್ಯವಸ್ಥೆ ಅಂಚ ಪರ್ಪಣ ನೀರಿಗೆ ನಮ್ಮ ದಾದಾನ ಒಂಜಿ ನಮ್ಮ ಕೊಡುಗೆ ಕೊರಡು ಪಣ್ಬರಿತಿದೆ ತೀರ್ಮಾನ ಮಲ್ತಲೇಕನೆ ಒಂಜಿ ತೀರ್ಮಾನ ಮಲ್ತದು ಒಂಜಿ ಸಾರ್ವಜನಿಕ ಗುಯಲಿನ ಮಾತರ್ನ ಸಹಕಾರ ತೋಜಿದು ಒಂಜಿ ಸಾರ್ವಜನಿಕ ಗುಯಲ್ ತೋಜಂಡು ಸಾರ್ವಜನಿಕ ಗುಯಲ್ದ
ಈ ನೀರಿನ ಈ ಪ್ರದೇಶಗಳಿಗೆ ಭಾರಿ ಒಂಜಿ ಅನುಕೂಲವಾದ ರೀತಿಯಲ್ಲಿ ಹೊಸ ತಿಕ್ಕೊಂಡು ನೀರು ಉಪಯೋಗ ಮಾಡ್ತಂತ ಬರ್ತಡು. ಯುವಕ ಮಂಡಲದ 25ನೇ ವರ್ಷಗೂ ನೀರಿದ ಬೇಡಿಕೆ ಜಾಸ್ತಿ ಆಡು, ಗುವೆಲದ ತಾರ್ತೆ ಕಮ್ಮಿ ಆಡು, ಅಪಗಂದಾನ ನೇನು ನಲ್ಲ ಅಂತ ತಾರ್ಪಡು ಬರೀತದೆ. 1 ಲಕ್ಷ ಮುಟ್ಟ ಖರ್ಚು ಮಾಡ್ತದೆ. ಪಿರಾ ಐಕ್ ರಿಂಗ್ ಜಪಡದು, ಪಿರಾ ನೀರು ವ್ಯವಸ್ಥೆ ಮಾಡ್ತದೆ. ಇನಿ ಎಕಡೆ ಪಾತಿರ್ನಾಕಲು ಪಂಡ್ಲಕಡೆ ಮಹಾಬಲ್ಯರು ಪಂಡೇರು ಪಾತಿರ್ನಾಗ ಇನಿ ಒಂಚೂರು ಬದಲಾವಣೆ ಆಗ್ತದೆ. ದಯ ಪಂಡ ಇನ್ನಿ ಗುವೆಲ್ ಹಿಡಿದು ನೀರು ಒಯ್ತು ಕೊಂದದ್ದು, ನೀರು ಕೊಂದು ಪಂಚಿನ ಶಕ್ತಿ ಜನಕುಲ ಇಜ್ಜಿ ಪುರುಷೋತ್ತಲ ಇಜ್ಜ ನಂಚಿನ ಸಂದರ್ಭಡು ಇನಿ ಮಾತೆರಲ ಬದುಕೆ ಕಷ್ಟ ತರಂಜಿನ ಪೊರ್ತುಡು ಅವಕ್ಕೆ ಆ ಗುವೆಲಿದ್ದು ನೀರು ಒಯ್ತು ಕೊಂದಪ್ಪನ ಬದಲಿಗೆ ನಮ್ಮೊಂಜಿ 55ನೇ ವರ್ಷ ನೆನಪುಗಾದ ಒಂಜಿ ಪೀಠ ಕಟ್ಟದಾಯ್ತು ಟಾಂಕಿ ಕೊಲ್ಲದು ಟ್ಯಾಪದ ಮುಖಾಂತರ ಅಕಲಿ ನೀರು ಕೊಂದಪ್ಪನ ವ್ಯವಸ್ಥೆ ಯುವಕ ಮಂಡಲದ ಒತ್ತಿನ ಮಲ್ಪುಗ ಅಂದ ಯುವಕ ಮಂಡಲದ ಸಮಿತಿ ತೀರ್ಮಾನವಂತಲೇಗನೆ ಇನಿ ಈ ಒಂಜಿ ಕಾರ್ಯಕ್ರಮ ಅದು ಇನಿ ಟಾಂಕಿ ಉದ್ಘಾಟನೆ ಅದು ಈ ಪರಿಸರದ ಕಲೆಗೆ ಆ ಒಂಜಿ ನೀರಿನ ಉಪಯೋಗವನ್ನು ಮಲ್ಪರೆ ಅನುಕೂಲ ಮಲ್ತು ಯುವಕ ಮಂಡಲ ಕೊರ್ತುಡು. ದುಮ್ಮದ ದಿನಕುಲೆಡ್ ನನ್ನ 15 ವರ್ಷ 25 ವರ್ಷ 75 ವರ್ಷ ಮಾತ ಯುವಕ ಮಂಡಲದ ಇತ್ತೆತ್ತಿನ ಸದಸ್ಯನ ಮುಖಾಂತರ ಆಯಾ ನಡಪೆರೆ ಉಂಡು ಅಪಗ ಅಕ್ಲೆಗೆ ಈ ಊರ್ದ ಮಾತಾ ಜನಕುಲ್ಲ ಮಾತೆರ್ಲ ಈತ್ರೆಡ್ ಎಂಚಿನ ಮತ ಸಹಕಾರ ಕೊರ್ನ ಎಂಚಿನ ಮತ ಮಾರ್ಗದರ್ಶನ ಕೊರಿಯರ ಆ ರೀತಿ ಯುವಕ ಮಂಡಲ ಪೋಡ್ದು ಪಂಡರ ಇನಿ ನಮ್ಮ ಪ್ರದೇಶಡು ಅವೇ ಜಾತಿ ಧರ್ಮ ಪಡು, ಹಿಂದೂ ಪಡು, ಮುಸ್ಲಿಂ ಪಡು, ಕ್ರೈಸ್ತರು ಪಡು, ನಮ್ಮ ಮಾತೆರ್ಲ ಭಾರತೀಯರು ಮನುಷ್ಯರು ನಮ್ಮ ಮಾತ ಒಟ್ಟಿಗೆ ಆದಿತ್ತು ಹೂವೆ ಅಭಿವೃದ್ಧಿ ಮಲ್ಪರೆ ಹೂವೆ ಕಾರ್ಯ ಮಲ್ಪರೆ ಸಾಧ್ಯ ನಮ್ಮ ಒಟ್ಟಿಗೆ ಒಂದು ಎತ್ತಂಡ ಹೂವು ಮಲ್ಪರೆಲ್ಲ ಸಾಧ್ಯ ಇಜ್ಜಿ ಪಂಡ ಒಂಜಿ ಉದ್ದೇಶ ಉಂಟು ಯುವಕ ಮಂಡಲ ದುಮ್ಮಬಹುದು ಪುನಗ ನೆತ ಮಾತಾ ಏಳಿಗೆಗಳ ಮಾತಾ ಉದ್ದೇಶಗಳ ಸಾರ್ವಜನಿಕರನ್ನ ಅಂಚನೆ ಮಾತಾ ಬೈದಿನ ಅಂಚನೆ ಇನ್ನು ಅತಿಥಿನಕಲೆಲ್ಲ ಸಂಪೂರ್ಣ ಸಹಕಾರದ ವಿನಂತಿ ಮಲ್ತದು ಅವಕಾಶಕ್ಕೆ ವಂದನೆ ಸಲ್ಲಿಸುದು ಎಡ್ಡ ಪಾತ್ರ ಕರ್ನಾಟಕ ಯುವಕ ಮಂಡಲದ ಕಾರ್ಯಕ್ರಮಕ್ಕೆ ಪೋತೆ, ಜಪ್ಪಿನ ಮಗರು ಯುವಕ ಮಂಡಲದ ಕಾರ್ಯಕ್ರಮಕ್ಕೆ ಪೋತೆ. ಅಡಲ್ಲ 300 ಯುವಕ ಮಂಡಲ ಅವು ಭಾರಿ ಮಲ್ಲ ಕೆಲಸ ಮಲ್ಪೊಂದು ಇತ್ತಿನಿಂದ ಬಂದದ್ದು ಏನಕ್ಕೆ ಏನೊಂದಿತ್ತೆ ನಾನು ಇಡೀಗೆ ಬರಿಯರೆ ಎಂಕ್ ಈತನಿಟ ಆತಿಜಿ ಅಂತ ಈ ಒಂಜಿ ಅವಕಾಶನ ಎಂಕ್ ಒದಗಾದ ಕೊರ್ನ ಯುವಕ ಮಂಡಲದ ಮಾತಾ ಕಾರ್ಯಕರ್ತರಿಗೆ ಬಂಧುಲೆಗೆ ಆಫೀಸ್ ಬ್ಯಾರರ್ಸ್ನಕ್ಲೆಗೆ ಮಾದರಿಗಳ ಯಾನು ಆತ್ಮಾರ್ಥವಾಯಿನ ಧನ್ಯವಾದನ ಸಮರ್ಪಣೆ ಮಲ್ಪೆ. ಇನ್ನು ನಂಗೆ ಯೂಟಿ ಕಾದರ್ಲ ಅಂಚನೆ ಪದ್ಮರಾಜರ್ಲ ಪಾತೆರ್ನಗ ಒಂಜಿನ ಪಾತೆರ ಪಂಡೇರು ನಮ್ಮ ಸಮಾಜದ ಐಕ್ಯತೆಯನ್ನು ಒರಿಪಾವಡು ಒವೇ ಭಿನ್ನಾಭಿಪ್ರಾಯಗ ಅವಕಾಶ ಕೊರಂದ ಲೆಕ್ಕ ನಮ್ಮ ಈ ಸಂಸ್ಥೆ ಜನಕಲ್ನ ನರುಟ್ಟು ಕೆಲಸ ಮಲ್ಪಡು ಐಕ್ಯ ಪಂಚಿನವನ್ ಪೇರ್ವಂಡ ಕತ್ತರಿಲ್ಲ ಸೂಜಿಲ ಆಯ್ತು ಅವಶ್ಯಕತೆ ಎಂಚಿನ ಅಂದ ನಿಖಲೆ ಗೊತ್ತುಂಡು. ಕತ್ತರಿ ಎಂಚಿನವನ್ ಪುಂಡ ಒಂಜಿ ಕುಂಟು ಕೊರ್ನುಂಡ ಐನು ಕತ್ತರಿ ಪಾತ್ರ ರಡ್ಡು ಭಾಗ ಮಲ್ಪುಂಡು ಅವೇ ಸೂಜಿಗೆ ಕೊರ್ನುಂಡ ಸೂಜಿಗೆ ನೂಲು ಪಾಡ್ದು ನಮ್ಮ ದಾದ ಮಲ್ಪಂಡ ಆ ತುಂಡ ಐನ ಕುಂಟುನು ಪೊಲ್ಲ ಅದು ಒಂಜೇ ಲೆಕ್ಕ ಮಲ್ಪ ಅಂಚೆ ನಮ್ಮ ಒಂಜಿ ಸೂಜಿಲ ನೂಲ ಇತ್ತಲೆಕ್ಕ ಆವಡ ವಿನಃ ಕತ್ತರಿ ಆದು ಉಪ್ಪರ ಬಲ್ಲಿ ನಮ್ಮ ಸಮಾಜದ ಇನಿ ಮುಲ್ತ ಜನಕಲ್ನ ಅವಶ್ಯಕತೆಗೆ ಪಡೋದು ಮಸ್ತ್ ಕೆಲಸ ಮಲ್ತು ನಾವು ಎಂಕ್ ಸಾಲೇಂದ್ರ ಪಂಡೇರು ಐಟ್ ಯಾನು ಮುರಾನಿ ಬೆಂಗಳೂರ್ದು ಬಂದಾಗ ಈ ನೀರ್ದ ಪ್ರಶ್ನೆ ಅಲ್ಪ ಎತ್ತು ಜೋರುಂಡು ಬಂಡ ಕೈತಲ್ದ ಅಪಾರ್ಟ್ಮೆಂಟ್ ದಕ್ಕಲು ಬತ್ತು ಬಂದ್ಪೇರು ಸರ್ ಎಂಕ್ಲೆಗೆ ನೀರೇ ಇಜ್ಜಿ ಎಂಕ್ಲೆಗೆ ಇಡೀ ಕಿಚನ್ಗೆ 2 ಗಂಟೆ ಮಾತ್ರ ನೀರು ಬಿಡ್ಪೇರು ಮೀತುಜಿ ಯಾನು ಎಂಕ್ಲೆಗೆ ಎಂಚಿನಕ್ಕೆಲ್ಲ ಕುಂಟರ್ದೇರ ಸಮೇತ ನೀರಿಜ್ಜಿ ಅಂಚಿದ್ರ ಮಾರಿ ಮಲ್ಲ ಒಂಜಿ ನೀರಿದ ಅಭಾವ ಬೆಂಗಳೂರಿಗೆ ಈತ ಆಲ್ರೆಡಿ ಬೈದಿಲ್ಲ ಅಂಚನೆ ನಮ್ಮಲ್ಲ ದಾಲ ದೂರದಾಲ ಇಜ್ಜಿ ಪೇಪರ್ಡು ಬರೋದುಂಡು ನಿಖಲು ಓದುದು ಪಾರು ನೀರಿದ ಪ್ರಾಬ್ಲಮ್ ಬರ್ಪುಂಡು ಭಾರಿ ಜಾಗ್ರತೆ ಎಡುಪಡು ಇಂಚಿತ್ತಿನ ಈ ಕ್ಲಿಷ್ಟ ಪರಿಸ್ಥಿತಿ ನಮ್ಮ ಇನಿ ಒಂಜಿ 55ನೇ ವರ್ಷದ ವಾರ್ಷಿಕೋತ್ಸವದ ನೆನಪಿಗೂ ಈ ನೀರಿದ ಟ್ಯಾಂಕಿದ ಉದ್ಘಾಟನೆ ಮಲ್ತು ನಾವು ಅವು ಭಾರಿ ಸಮರ್ಪಕವಾಯಿನ ಇತ್ತದ ಸಂದರ್ಭಕ್ಕೆ ಬೋಡಾಯಿನ ಒಂಜಿ ಅವಶ್ಯಕತೆ ಆತಂದು ಐಕ್ ನಿಖಲಿಗೆ ಮಾತೆರೆಗಳ ಕೊಡೊಂಜಿ ಧನ್ಯವಾದನ ಸಮರ್ಪಣೆ ಮಾಡ್ತಾರೆ. ಸಂಗಾತಿಲೆ ನಿಖಲೆ ಗೊತ್ತುಂಡು ನಮ್ಮ ಇನಿ ಒಂಜಿ 80 ಲಕ್ಷ ಜವನಿಯರು
ಕಾಲೇಜಿ ಆದು ವಿದ್ಯಾಭ್ಯಾಸ ಪಡೆದು ಪಿದೈ ಬರೋಂದುಲ್ಲೇರು ಅಕ್ಲಿಗೆ ಕೆಲಸ ಕೊರಿಯರು ನಮ್ಮ ಕಾರ್ಯಕ್ರಮ ಇಜ್ಜಿ ಸರ್ಕಾರಡ್ಲ ಕಾರ್ಯಕ್ರಮ ಇಜ್ಜಿ ನಮ್ಮಡ್ಲ ಕಾರ್ಯಕ್ರಮ ಇಜ್ಜಿ ಒಂಜಾತು ಕೆಲಸಗೆ SLCದ ಕೆಲಸಗೆ ಪಾಡ್ಯರ ಅಪ್ಲಿಕೇಶನ್ ಕೇರ್ನಾಗ PhD ದಕ್ಕಲು ಸಮೇತ ಅಪ್ಲೈ ಮಲ್ಪೆ PhD ದಕ್ಕಲು ಹೆಂಗೆ ಗೊತ್ತುಂಡು ಹೆಂಗೆಲ್ಲ ನಾನು ತುಂಬ ಕೆನರಾ ಬ್ಯಾಂಕ್ ಇಡ್ತೀನಿ ಕೆನರಾ ಬ್ಯಾಂಕ್ದ SSLC ಪಾಸ್ ಆಯಿನಕ್ಲಿಗೆ ಕಾಲ್ ಫಾರ್ ಮಲ್ತಿರಂದಂಡ ಏಳೇನು ಸಾರ ಡಿಗ್ರಿ ದಕ್ಕಲು MSc MBA ಮಲ್ತಿನಕ್ಲು ಮಾತ್ರ ಅಪ್ಲೈ ಮಲ್ಪೆ ಅವು ಮಾತ್ರ ಇನ್ನಿತ ಕೆಲಸಡಿ ಏರು ಮಾತ್ರ ಒಳ್ಳೆಯರು ಅಕ್ಲೆಲ್ಲ ಸ್ಲೋಲಿ ಆಯ್ನ ಬಿಡೊಂದುಳ್ಳೇರು ಎಂಕಲಿಗೆ ನನ್ನ ಅಗತ್ಯ ಇಜ್ಜಿ ಎಂಕಲಿಗೆ ಲಾಸ್ ಹಾಕೊಂಡು ನಿಖಲಿಗೆ ಈತ ಸಂಬಳ ಕೊರಿಯರು ಎಂಕಲಡ ಇಜ್ಜಿ ಎಂದು ಪಂಡದ ಅವು ಪೋವೊಂದುಂಡು ಇತ್ತರ ಕೆಲಸ ಎಲ್ಲ ಪೋವೊಂದುಂಡು ನಾನು ಎಲ್ಲಿ ಈ PON ಅಕ್ಕಲ್ನ ಕೆಲಸ ಎಲ್ಲ ಅಕ್ಕಲ ಕಾಂಟ್ರಾಕ್ಟ್ ಸಿಸ್ಟಮ್ ಇಡು ಪೋವೊಂದುಂಡು ಅಂಚಾದ ನಮ್ಮ ಪರಿಸ್ಥಿತಿ ಭಾರಿ ಗಂಭೀರವಾದುಂಡು ನೆನ್ನೆ ನಮ್ಮ ಮನಿಪಂದ ತೂದು ಕೊಳ್ಳಿಯರ್ಲ ಹಾಪುಜಿ ಓಲೋಲು ನಂಗೆ ಅನ್ಯಾಯ ಆಪುಂಡ ಓಲೋರು ನಮ್ಮ ಪ್ರಶ್ನೆದ ಬಗ್ಗೆ ಸ್ವರ ಗಟ್ಟಿಯಾದ ಬರ್ಪುಜ ಆ ಸ್ವರಕ್ಕೆ ನಮ್ಮಲ ಸ್ವರ ಸೇರ್ಸಾವ್ರನ್ನ ಐಕ್ಲ ನಮ್ಮ ಕಲ್ಪಡು ಆ ಒಂದು ರೀತಿಯ ಹೋರಾಟಲ ಬರೋಡು ನಮ್ಮ ಭವಿಷ್ಯನ ನಮ್ಮ ಪ್ರದೇಶದ ನಮ್ಮ ಜವನಿಯರ್ನ ನಮ್ಮ ಜೋಕುಲ್ನ ಭವಿಷ್ಯನ ಎಡ್ಡೆ ಮಲ್ಪೆರೆ ಬೋಡಾದು ನಮ್ಮ ಎಡ್ಡೆ ಪುಣಿಯೋಡು ಐಕ ಬೋಡಾದು ನಿಖಲು ಸುಮಾರು ಕೆಲಸ ಮಲ್ತಾರೆ ಎಂಜಿನ ಬಂಡ ಈ ಅಕ್ಷರಾಭ್ಯಾಸ ಕಲ್ಪಾಯರ ಬೊಕ್ಕ ನೀರಿದ ಪ್ರಶ್ನೆ ಸಾಂಸ್ಕೃತಿಕ ಕಲಾ ವೇದಿಕೆ ಇಂದು ಮಾತು ನಿಖಲು ಮಲ್ತೊಂದುಲ್ಲಾರು ವೆರಿ ಅಪ್ರಿಷಿಯೇಟಿವ್ ಭಾರಿ ಸಂತೋಷದ ವಿಷಯ ಆಯ್ನ ನನ್ನೆಲ್ಲ ದುಮ್ಮು ಮಲ್ತೊಂದು ಪೋಯಿನ ಆಯ್ತು ಒಟ್ಟಿಗೆನೆ ಆರೋಗ್ಯ ಸಮಸ್ಯೆಡು ಓಲೋಲು ಇತ್ತಿನಕ್ಲೇನು ಬೇಗ ಆಸ್ಪತ್ರೆಗೆ ಮುಟ್ಟಾರೆ ಆಂಬುಲೆನ್ಸ್ದ ಒಂಜಿ ಬೋಡಾಯಿನ ಒಂಜಿ ಅವಶ್ಯಕತೆ ಎಲ್ಲ ನಿಖಲ್ನ ತರಟು ಉಪ್ಪಡು ಪನ್ಪನ ಒಂಜಿ ವಿಷಯ ಅನ್ನು ಪನ್ನೊಂದಿಲ್ಲ ದಯಪಂಡ ಎಂಕ್ಲೆಗ್ ಆ ಪಕ್ಕಲಡ್ಕದಕ್ಕಲು ಒಂಜಿ ಆಂಬುಲೆನ್ಸ್ ಮಲ್ತಿದೆ ಅಲ್ಪದಕ್ಕಲು ಮಾತ ಇಂಚಿನ ಇತ್ತಿನ ದಂಡಲ್ಲ ಫೋನ್ ಮಲ್ತಿನ ದಂಡ ನಂಗೆ ಕೂಡಲೇ ತಿಕ್ಕೊಂಡು ಅವೇ ನಿಖಲು ವೆನ್ಲಾಕಡೆ ಹೋದು ಒವೇ ಒಂಜಿ ಆಕಲಡ ಆಂಬುಲೆನ್ಸ್ ದಕ್ಕಲಡ ಕೇಂದ್ರ ಬಾಯಿಗೆ ಬತ್ತನ ರೇಟ್ ಬನ್ಪೆ ಅಂಚಾದ ನಂಗೆ ನಮ್ಮ ಮಕ್ಳನ್ನು ಇದು ಮಲ್ಪೇರ ನಮ್ಮ ಪ್ರದೇಶದ ಜವನಿಯರಿಗೆ ಅಥವಾ ಪೇಷಂಟ್ಸಿಗೆ ಹೆಂಚಿನ ಅಗತ್ಯ ಬತ್ತನ ಐಕಲ ನಮ್ಮ ಒಂಜಿ ಯೋಜನೆ ಪಾಟ್ ನಾವು ಎಡ್ಡೇನು ಪನ್ಪನ ಒಂಜಿ ಸಲಹೆ ಕೊರ್ದು ಎನ್ನನ್ನು ಈ ನೆಕ್ ಪಾತೆರ ಅವಕಾಶ ಮಲ್ತು ಕೊರ್ನ ಮಾತೆರಿಗಳ ಎನ್ನ ಧನ್ಯವಾದ ಸಮರ್ಪಣೆ ಮಲ್ತದೆ ಎನ್ನ ರೆಡ್ಡಿ ಪಾತ್ರ ಅಂತ ಮುನ್ನೂರು ಯುವಕ ಮಂಡಲ ರಿಜಿಸ್ಟರ್ ಕುತ್ತ ಇದರ 55ನೇ ವಾರ್ಷಿಕೋತ್ಸವ ಸಮಾರಂಭಕ್ಕೆ ಆಗಮಿಸಿದ ಸನ್ಮಾನ್ಯ UT ಖಾದರ್ ಮಾನ್ಯ ಸಭಾಧ್ಯಕ್ಷರು ಕರ್ನಾಟಕ ವಿಧಾನಸಭಾ ಇವರಿಗೆ ಧನ್ಯವಾದಗಳು. ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ VM ಮಾಧವ್ ಅಧ್ಯಕ್ಷರು ಶ್ರೀ ಭಗವತಿ ಶ್ರೀ ಕೋಆಪರೇಟಿವ್ ಬ್ಯಾಂಕ್ ಇವರಿಗೂ ಕೂಡ ಧನ್ಯವಾದಗಳು. ಮುಖ್ಯ ಅತಿಥಿಯಾಗಿ ಆಗಮಿಸಿದಂತಹ ಪದ್ಮರಾಜ್ R ಕೋಶಾಧಿಕಾರಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಬ್ಯಾಂಕ್ ಕುದ್ರೋಳಿ ಇವರಿಗೂ ಕೂಡ ಧನ್ಯವಾದಗಳು. ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದಂತಹ ಶ್ರೀಯುತ ಜಗದೀಶ್ ಯುವ ಕಾರ್ಯ ಕ್ರೀಡಾ ಸಚಿವಾಲಯ ನೆಹರು ಯುವ ಕೇಂದ್ರ ಇವರಿಗೂ ಕೂಡ ಧನ್ಯವಾದಗಳು. ಶ್ರೀ ಮಹಾಬಾಲ್ ದೆಪಿಲ್ಮಾರ್ ಉಪಾಧ್ಯಕ್ಷರು ಮುನ್ನೂರು ಗ್ರಾಮ ಪಂಚಾಯತ್ ಇವರಿಗೂ ಕೂಡ ಧನ್ಯವಾದಗಳು. ಶ್ರೀ ದೀಪಕ್ ಪಿಲಾರ್ ಸದಸ್ಯರು ಸೋಮೇಶ್ವರ ಪುರಸಭೆ ಇವರಿಗೂ ಕೂಡ ಧನ್ಯವಾದಗಳು. ಶ್ರೀ ಪ್ರಕಾಶ್ ಕುಂಪಲ ಉದ್ಯಮಿ ಬ್ಯಾಂಗ್ಳೂರು ಇವರಿಗೂ ಕೂಡ ಧನ್ಯವಾದಗಳು. ಗೋಪಿನಾಥ್ ಕಾಪಿಕಾಡ್ ಸ್ಥಾಪಕ ಉಮಾಮಹೇಶ್ವರಿ ಕಬಡ್ಡಿ ಅಕಾಡೆಮಿ ಇವರಿಗೂ ಕೂಡ ಧನ್ಯವಾದಗಳು. ಮುನ್ನೂರು ಯುವಕ ಮಂಡಲ ಅಧ್ಯಕ್ಷರು ಹರೀಶ್ ಮುಂಡೋಳಿ ಇವರಿಗೂ ಕೂಡ ಧನ್ಯವಾದಗಳು. ಸಲಹೆಗಾರರಾದಂಥ ಕೃಷ್ಣಪ್ಪ ಸಾಲ್ಯಾನ್ ಹಾಗೂ ಗೌರವಾಧ್ಯಕ್ಷರಾದ ಶಶೀನ್ ಕುಕ್ಯಾನ್ ಇವರಿಗೂ ಕೂಡ ಧನ್ಯವಾದಗಳು. ಹಾಗೆ ಮಾಧ್ಯಮ ಮಿತ್ರರಾದಂಥ ಚಾನಲ್ 9 ಹೊಸಕುರಲ್ ಬಳಗ ಇವರಿಗೂ ಕೂಡ ಧನ್ಯವಾದಗಳು. ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂಥ ಎಲ್ಲರಿಗೂ ಧನ್ಯವಾದಗಳು.